ಒಂದು ನಿಮಿಷ. ಓಂ ನಮೋ ಭಗವತೆ ವಾಸುದೇವಾಯ. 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 ನಾರಾಯಣಂ ನಮಸ್ಕೃತ್ಯ ನಾರಾಯಣಂ ನಮಸ್ಕೃತ್ಯ ನರಂ ಚೈವ ನರೋತ್ತಮಂ ನರಂ ಚೈವ ನರೋತ್ತಮಂ ದೇವೀಂ ಸರಸ್ವತಿಂ ವ್ಯಾಸಂ ದೇವೀಂ ಸರಸ್ವತಿಂ ವ್ಯಾಸಂ ತತೋ ಜಯಮುದೀರಯೇತ್. ತತೋ ಜಯಮುದೀರಯೇತ್. ನಷ್ಟಪ್ರಾಯೇಷು ಭದ್ರೇಷು ನಷ್ಟಪ್ರಾಯೇಷು ಭದ್ರೇಷು ನಿತ್ಯಂ ಭಾಗವತ ಸೇವಯಾ. ನಿತ್ಯಂ ಭಾಗವತ ಸೇವಯಾ ಭಗವತಿ ಉತ್ತಮ ಶ್ಲೋಕೆ ತಮ ಶ್ಲೋಕೆ ಭಕ್ತಿರ್ಭವತಿ ನೈಷ್ಠಿಕಿ. ಭವತಿ ಹರೇ ಕೃಷ್ಣ ಪ್ರಭುಜಿ. ಹರೇ ಕೃಷ್ಣ ಮಾತಿರಿಗ್ಲ ಶ್ರೀ ಚೈತನ್ಯ చరితామృత క్లాస్ బత్ నుంచి మాత భగవద్ ರೆಗ್ಲ ಹರೇ ಕೃಷ್ಣ ತುಲೆ ನಮಗ್ ಗೊತ್ತುಂಡು ಭಗವದ್ಗೀತ ಒಲ್ಪ ಎಂಡ್ ಆಪುಂಡು ಅಲ್ತ ಭಾಗವತಂ ಸ್ಟಾರ್ಟ್ ಆಪುಂಡು. ಅದೇ ಸರ್ವಧರ್ಮಾನ್ ಪರಿತ್ಯಜ್ಯ ಮಾಂ ಏಕಂ ಶರಣಂ ವ್ರಜ ಅಹಂ ತ್ವಂ ಸರ್ವ ಪಾಪೇಭ್ಯೋ ಮೋಕ್ಷಯಿಷ್ಯಾಮಿ ಮಾ ಶುಚಃ. ಅದೇ ಅದ ಭಗವಂತ ಪನ್ಪೇರ್ ಪೂರಾ ಧರ್ಮಲ್ನ ಬುಡ್ದು ಎಂಕ್ ಶರಣ ಅಲ್ಲ ಯಾನ್ ನಿನ್ನ ಪೂರ ಪಾಪಡ್ದಲ ಭಗವಂತ ಪನ್ಪೇರ್ ಬಿಡುಗಡೆ ಮನ್ಪೇರ್ ಅಂಚೆನೆ ಈ ಅಲ್ತ ಭಾಗವತ ಸ್ಟಾರ್ಟ್ ಆಪನೆ ಧರ್ಮ ಪ್ರೋಜಕ ಐತವ ಅಂಚೆ ಭಾಗವತ ರಿಜೆಕ್ಟ್ ಮನ್ಕೊಂಡು ಚೀಟಿಂಗ್ ಧರ್ಮ ಮೋಸದ ಧರ್ಮ ಪಂಡ ಧರ್ಮ ಅರ್ಥ ಕಾಮ ಮೋಕ್ಷ ಅಂಚಂದು ಐಟ್ ಮೋಕ್ಷ ಪಂಡವೇ ಪಂಡಾವೆ ಸಾಯುಜ್ಯ ಐನ್ಲ ಭಾಗವತಂ ರಿಜೆಕ್ಟ್ ಬಂತು ಅಂಚಂದು ಪರಮ ಶ್ರೇಷ್ಠವಾಯಿನ ಧರ್ಮದ ಬಗ್ಗೆ ನಾವು ಭಾಗವತ ತೆರಿಪ ಉಂಡು. ಅಂಚೆನೆ ಈ ಚೈತನ್ಯ ಚರಿತಾಮೃತ ಸ್ಟಾರ್ಟ್ ಆಪುಂಡು ಪಂಡ ಎತ್ತ ಲಾಸ್ಟ್ ಪಂಡ ಭಾಗವತಂ ದ ಲಾಸ್ಟ್ ಅಧ್ಯಾಯ ಉಂಡು. ಓ ಅಧ್ಯಾಯ ಪಂಡ 13ನೇ ಅಧ್ಯಾಯ. ಶ್ರೀಮದ್ ಭಾಗವತಂ ದ 13ನೇ ಸ್ಕಂದದ ಲಾಸ್ಟ್ 13ನೇ ಅಧ್ಯಾಯದ 23ನೇ ಶ್ಲೋಕ ಮಾತ್ರೆಗ್ಲ ತೋಜಾವೆ ತುಲೆ ಅಲ್ಪ ಒಂಜಿ ಶ್ಲೋಕ ಬರ್ತನವೆ ದಾದೆ ಪಂಡ ನಾಮ ಸಂಕೀರ್ತನ ಮಾತ್ರೆಗ್ಲ ಗೊತ್ತು ಲಾಸ್ಟ್ ಶ್ಲೋಕ ಬರ್ಪುನ್ನವೆ ನಾಮ ಸಂಕೀರ್ತನಂ ಯಸ್ಯ ಸರ್ವ ಪಾಪ ಪ್ರಣಾಶನಂ ಪ್ರಣಮೋ ದುಃಖ ಶಮನಸ್ ತಂ ನಮಾಮಿ ಹರಿ ಪರಂ. ಅದೇ ಏರಿಗೆ ಹೋಗಿ ಗೊತ್ತಿಲ್ಲ ಭಾಗವತರಿ 2 ಶ್ಲೋಕ ಗೊತ್ತು ನೋಡವೆ ಸ್ಟಾರ್ಟಿಂಗ್ ಇದೆಲ್ಲ ಲಾಸ್ಟ್ ಅದೇ ಭಗವದ್ಗೀತೆಲ್ಲ ಮಾತೆಲ್ಲ ಗೊತ್ತು ತೇರಿಗೆ ಮಾತ್ರ ಭಗವದ್ಗೀತೆ ಫಸ್ಟ್ ಶ್ಲೋಕ ಲಾಸ್ಟ್ ಶ್ಲೋಕ ಬಾಯ್ ಹಾಕೊಂಡು ಚಾಟ್ ಬಾಕ್ಸ್ ಮೆಸೇಜ್ ಮಾಡಿ. ಭಗವದ್ಗೀತೆ ಫಸ್ಟ್ ಶ್ಲೋಕ ಲಾಸ್ಟ್ ಶ್ಲೋಕ ಬಾಯ್ ಹಾಕೊಂಡು ಅವು ಪ್ರಶ್ನೆ ಎಲ್ಲ ಉತ್ತರ ಅದೇ ಅವು ಆಗ್ತಾವಂತಾನೆ ಅಲ್ಲಿ ಈಸಿ ನಮ್ಮ ಕ್ಲಾಸ್ ಗ್ಯಾಪಲ್ಲ ಪಂಪ ಪಂಡ ಇಡೀ ಭಗವದ್ಗೀತೆ
ಒಟ್ಟು 17 ಪ್ರಶ್ನೆ ಉಂಟು. ಐಟ್ ಒಂಜಿ ಪ್ರಶ್ನೆ ಧೃತರಾಷ್ಟ್ರಕ್ಕೆ ಏನಾರು ಬಾಕಿದ 17 ಪ್ರಶ್ನೆಲ ಅರ್ಜುನಕ್ಕೆ ಏನಾರು ಅಂಚದ ಐಟ್ ಫಸ್ಟ್ ಪ್ರಶ್ನೆದ ಉತ್ತರ ಲಾಸ್ಟ್ ಶ್ಲೋಕಡ್ ಬರ್ತೀನಿ ಅದೇ ಅಂಚದ ಏರೆಗ್ ಮಾತ ಗೊತ್ತುಂಡವರ ಮೆಸೇಜ್ ಪಾಡಿನರು ಅಂಚದ ಏತ್ 14 ಭಕ್ತರದನ್ನ ಮೆಸೇಜ್ ಪಾಡೇರು ಆಲ್ಮೋಸ್ಟ್ ಅವೇ ಎಂಟನೇ ವಿಷಯ ಅವೇ ಅಂಚ ಬಾಕಿ ದಾಖಲ ಕಲ್ದಿಲ್ಲ ಅವೇ ನಮಗ್ ಗೊತ್ತು ಬೋಡ ಆತು ಭಾಗವತಡ್ ಫಸ್ಟ್ ಶ್ಲೋಕಲ ಲಾಸ್ಟ್ ಶ್ಲೋಕಲ ಏರೇ ಗೊತ್ತು ಭಾಗವತಡೆ ಅಂತೆ ಭಗವದ್ಗೀತೆಡ್ ಅಂತೂ 14 ಜನ ಮೆಸೇಜ್ ಮಾಡಿದ್ರು ಅವೇ ಆಲ್ಮೋಸ್ಟ್ ಅಂಚೆನೆ ಭಾಗವತಂ ಫಸ್ಟ್ ಜನ್ಮಾದ್ಯಸ್ಯಲ ನಾಮ ಸಂಕೀರ್ತನಂ ಯಸ್ಯ ಪಂತ ಅನೇಕ ದುಂಬಲ ಪಂಡಿತ ಕ್ಲಾಸ್ ಬರ್ಪುನ ರೆಗ್ಯುಲರ್ ಕ್ಲಾಸ್ ಏನಕ್ಲೆ ಮಾತಾಡಿ ಗೊತ್ತು ಅವೇ ಅಮಾಸೆಗಾರ ಪುಣ್ಯಮೆಗಾರ ಬರ್ಪುನಕ್ಲಿ ಗೊತ್ತಾಗ ಅವೇ ಅಂಚದ ಏರೇಗೋ ಏಳ್ ಭಕ್ತರ್ ಎನ್ಮ ಒರ್ಂಬ 10 ವೆರಿ ಗುಡ್ ಅವೇ ಅರ್ಧ ಜನ ಉಳ್ಳ ಅದೇ बसंती माताजी, सुमति माताजी, ममता माताजी, सुधा माताजी, वनिता माताजी, अनिता माताजी, प्रमिला माताजी, कविता माताजी, ज्योति माताजी, शशि माताजी, ओके अदे माताजी अदे ಮಾತೆರಿಗಳ ಗೊತ್ತು ಕೊಡವೆ ಅಟ್ಲೀಸ್ಟ್ ಆತ ಅಂಡಲ್ಲ ಅದೇ ಈ ಗ್ರಂಥದ ಬಗ್ಗೆ ಆತ ಅಲ್ಲ ನಮಗ್ ಗೊತ್ತು ಕೊಡ ಅಂಚಂದು ಲಾಸ್ಟ್ ಶ್ಲೋಕ ಭಾಗವತಂದ ನಾಮ ಸಂಕೀರ್ತನ ಅಂಚದ ಕಲಿಯುಗದ ಧರ್ಮನೇ ನಾಮ ಕಲಿಯುಗದ ಉದ್ಧಾರ ಆಪುನೆ ದೇವನ ನಾಮಸ್ಮರಣ ಅದಕ್ಕೆ ದಾಸರಿ ಭಜನೆ ಎಲ್ಲ ಬಂದು ಕಲಿಯುಗದೊಳು ಹರಿನಾಮವ ನೆನೆದರೆ ಕುಲ ಕೋಟಿಗಳು ಉದ್ಧರಿಸುವುದು ಅದೇ ಸುಲಭದ ಬಾರಿ ಕೊಂಡು ದಾಸರಿ ಭಜನೆ ಸುಮಾರು ಭಜನೆ ಬಂದರು ಅದೇ ನರಜನ್ಮ ಬಂದಾಗ ನಾಲಿಗೆ ಇರುವಾಗ ಕೃಷ್ಣ ಎನ್ನಬಾರದೆ ಕೃಷ್ಣನ ನೆನೆದರೆ ಕಷ್ಟ ಒಂದಿಷ್ಟಿಲ್ಲ ಕೃಷ್ಣ ಎನ್ನಬಾರದು ಸುಮಾರು ಭಜನೆ ದಾಸರಿ ಬಂದರು ನಾಮದ ಮಹಿಮೆ ಅದೇ ಹರಿನಾಮದ ಮಹಿಮೆ और भजने दासर नकल बोलो नमक तेपादेर अंचद ಈ ನಾಮ ಸಂಕೀರ್ತನ ಅಂಚದ ಈ ಸಂಕೀರ್ತನದ ಆಂದೋಲನ ಅದೇ ಸಂಕೀರ್ತನ ಪಣ ಕಲಿಯುಗದ ಯುಗ ಧರ್ಮ ದೇವನ ನಾಮ ಸ್ಮರಣೆ ಪಣ ಭಾಗವತನೇ ಪನ್ಕೊಂಡು ಎತ್ ಬಂಡ ಮೂಜಿನ ಅಧ್ಯಾಯ ಬರ್ಕೊಂಡು ಭೂಮಿಗೆ ಇತ್ತೆ ಪನ್ಪನ ಅಧ್ಯಾಯ ಉಂಡು ದ್ವೇ ಭಾಗವತದ 16ನೇ ಸ್ಕಂದಡ್ ಅಂಚದ ಅಲ್ಪ शुभदेव गोस्वामी परीक्षित पंपेर कलेर दोषे निधे राजन अस्ति एको महान गुना कीर्तनादेव कृष्णस्य मुक्त संग परम व्रजे ए परीक्षित ಈ ಕಲಿಯುಗ ದೋಷದ ನಿಧಿಗೆ ಕಲೇರ್ ದೋಷೆ ನಿಧೇ ರಾಜನ್ ಕಲಿಯುಗ ದೋಷದ ನಿಧಿ ಫಾಲ್ಟೆ ಓಲು ಪೊಂಡಲ ಫಾಲ್ಟೆ ತೋದು ಅದು ಫಾಲ್ಟ್ ದ ಓಷನ್ ಆಫ್ ಫಾಲ್ಟ್ಸ್ ಅವೇ ಅಂಚಿನ ಯುಗ ಅಂಡ ಅಸ್ತಿ ಏಕೋ ಮಹಾನ್ ಗುಣ ಅಂಚದ ಈ ಯುಗಟ್ ಒಂಜಿ ಎಡ್ಡೆ ಗುಣ ಉಂದಿಗೆ ಅಸ್ತಿ ಏಕೋ ಮಹಾನ್ ಗುಣ ಅನ್ಕೊಂಡ್ರೆ ಒಂಜಿ ಎಡ್ಡೆ ಗುಣ ಉಂದೊಂದು ಅವು ಇಂಚಿನ ಪಂಡ ಕೀರ್ತನಾತ್ ಏವ ಕೃಷ್ಣಸ್ಯ ಕೃಷ್ಣನ ಕೀರ್ತನೆಯ ಮುಕ್ತ ಸಂಘ ಪರಂ ವ್ರಜತ್ ಅಕ್ಲ ಸುಲಭವಾದ ಮುಕ್ತಿನ ಪ್ರಾಪ್ತಿ ಮಾಡ್ತಾರೆ ದೇವರ ಪ್ರಾಪ್ತಿ ಭಕ್ತರನ್ನ ಸಂಗಡ ಬರ್ತಂಡ ಅಕ್ಲು ಉದ್ಧಾರ ಆಗ್ತದೆ ಐಕ ಅದ ನೆಕ್ಸ್ಟ್ ಡಾರ್ ಪನ್ಪೇರು ಒಂಜೊಂಜೆ ಯುಗ ಕೊಂಜೊಂಜೆ ಧರ್ಮ ಉಂಟು నువ్వు అంతా వేద పురాణాలు ಬರ್ಪುನ ನಾರದೀಯ ಪುರಾಣಾలు ಬರ್ಪುಂಡು ವಿಷ್ಣು ಪುರಾಣಾలు ಬರ್ಪುಂಡು ಪದ್ಮ ಪುರಾಣಾలు ಬರ್ಪುಂಡು ಬ್ರಹ್ಮ ವೈವರ್ತ ಪುರಾಣಾలు ಬರ್ಪುಂಡು ಬೇದ ಪುರಾಣದೇನ ಅವು ಭಾಗವತ ಪನ್ಪು ನಮಕ್ ಕೃತೆ ಅಧ್ಯಾಯತೋ ವಿಷ್ಣು ಸತ್ಯಯುಗಟ್ ವಿಷ್ಣುನ ಧ್ಯಾನ ಮಂತದ ದೇವರನ್ನ ಪ್ರಾಪ್ತಿ ಮಾಡ್ಕೊಂಡು ತ್ರೇತಾಯಾಮ್ ಯಜತೋ ಮಕೇ ತ್ರೇತಾಯುಗಟ್ ಯಜ್ಞ ಯಾಗ ಮಂತದ ದೇವರೇನು ಪ್ರಾಪ್ತಿ ಮಾಡ್ತದೆ ದಾಯಪಂಡ ಅಪ್ಪಗ ಯಜ್ಞ ಯಾಗ ಮಂತಾರೆ ಬೋಡಾಯಿನ ಪುರ ತಿಕ್ಕೊಂಡಿತ್ತು ಬೆತ್ತದ ಶುದ್ಧವಾಯಿನ ನೆಯ್ಯಿ ಅದೇ ಬೊಕ್ಕ ಈ ಔಷಧಿ ವನಸ್ಪತಿ ಕನಕ ಅವು ಮಾತ್ರ ತಿಕ್ಕೊಂಡು ನಾ ಕಲಿಗೊಟ್ಟು ತಿಕ್ಕೊಂಡು ಅಂಜದ ಬೊಕ್ಕ ದ್ವಾಪರೆ ಪರಿಚರ್ಯಾಯಾಮ್ ದ್ವಾಪರೆಗಳು ಮೂರ್ತಿ ಪೂಜೆ ಅದೇ ಅವಳ ಇಟ್ಟ ಬಂಗ ಆತದ ಮೂರ್ತಿ ಪೂಜೆ ಮಾಡ್ಕೊಂಡು ಕಲಿಯುಗ
ಅದೇ ಸರಿಯಾದ ರೂಲ್ಸ್ ಫಾಲೋನೇ ಮನ್ಪುಜರು ಪೂರ ಪರಕೆ ಸಂದಾವನ ಎಸ್ ಅಂಚದೆ ಸುಮಾರು ನಿಯಮ ಉಂಟು ಕಲಿಯುಗದಕ್ಲಿಗೆ ಅವಳು ಹಾಕುದು ಅವಳ ಸರಿ ಮನ್ಪುಜರು ಕಲೋ ತದ್ ಹರಿಕೀರ್ತನ ಕಲಿಯುಗಡ್ ಭಗವಂತನ ನಾಮ ಕೀರ್ತನೆ ಮಂತದ ನಮ್ಮ ದೇವರನ್ನು ಪ್ರಾಪ್ತಿ ಮಾಡ್ಕೊಳ್ಳ ಏನೇ ಭಾಗವತದ ಲಾಸ್ಟ್ ಶ್ಲೋಕ ನಮಗ್ ಪನ್ಕೊನೆ ನಾಮ ಸಂಕೀರ್ತನಂ ಯಸ್ಯ ಸರ್ವ ಪಾಪ ಪ್ರಣಾಶನಂ ಪ್ರಣಮೋ ದುಃಖ ಶಮನ ತಂ ನಮಾಮಿ ಹರಿಪರಂ. I offer my respectful obeisances unto the Supreme Lord Hari, the congregational chanting of whose holy names destroy all sinful reactions, and the offering of obeisances unto whom relieves all material suffering. ಅಂಜದ ಏರೆಗ ಪ್ರಣಾಮ ಮನ್ಪುನೇಟ್ ನಮ್ಮ ಪೂರ ಪಂಡ ಏರ್ನ ನಾಮ ಕೀರ್ತನೆ ಮನ್ಪುನೇಟ್ ನಮ್ಮ ಪೂರ ಪಾಪ ಪರಿಹಾರ ಆಪುಂಡ ಏರೆಗ ನಮಸ್ಕಾರ ಮನ್ಪುನೇಟ್ ನಮ್ಮ ಪೂರ ದುಃಖ ದೂರ ಆಪುಂಡ ಅಂಚಿನ ಭಗವಂತಗೆ ಗೌರವ ಪೂರ್ವಕ ಪ್ರಣಾಮನ್ ಸಲ್ಲಿಸವೆ ಈ ಶ್ಲೋಕದ ಪನ್ನೊಂದು ಅದೇ ಸರ್ವ ಪಾಪ ಪ್ರಣಾಶನಂ ಪೂರ ಪಾಪ ನಾಶ ಆಪುಂಡು ದುಃಖಲ ದೂರ ಆಪುಣಿಗೆ ದೇವರಿಗೆ ನಮಸ್ಕಾರ ಮನ್ಪುನೇಟ್ ಶ್ರದ್ಧಾ ಭಕ್ತಿ ಅವೇ ಶ್ರದ್ಧೆ ಭಕ್ತಿ ಗೋಲ್ ಭಕ್ತಿಡ್ ಮಂತಂಡ ಪೂರ ನಮಕ್ ಫಲ ಬರ್ತೀನಿ ಅಂಚದೊಂದು ಭಾಗವತ ಲಾಸ್ಟ್ ಶ್ಲೋಕ ಆಚಾರ್ಯಗಳ ಗೊತ್ತಿಗೋದವೆ ಅಂಚದ ಬೊಕ್ಕ ನಮ್ಮ ನೆಕ್ಸ್ಟ್ ಕಲ್ಪ ಐತೆ ಪಂಡ ಭಗವದ್ಗೀತಾ ಗ್ರಾಜುಯೇಷನ್ ಅದೇ ಗ್ರಾಜುಯೇಷನ್ ಅಂದಕ್ಲು ಅಂಚದು ಭಾಗವತಂ ಪೋಸ್ಟ್ ಗ್ರಾಜುಯೇಷನ್ ಮಂತೊಂದುಲ್ಲ ಅದೇ ಚೈತನ್ಯ ಚರಿತಾಮೃತ ತಂತು PhD ಪಂಡ ಅದೇ ಪರ್ಮನೆಂಟ್ ಹರಿ ಕೃಷ್ಣ ಡಿವಿಟಿ ಅದೇ ನಮ್ಮ ಫುಲ್ ಫಾರ್ಮ್ ಹರೇ ಕೃಷ್ಣ ಅಂಚದ ದಾದ ಅನ್ಕೊಂಡಮ್ಮ ಇದೇನ್ ಆಗ್ತಾ ಉಂಟು ಅಂಚದ ಆ ಯುಗ ಧರ್ಮನ ಸ್ಟಾರ್ಟ್ ಮಾಡ್ತಾರೆ ಬತ್ತನಾರೇ ಚೈತನ್ಯ ಮಹಾಪ್ರಭು ಸಾಕ್ಷಾತ್ ಭಗವಂತ ಅಂಚದ ಚೈತನ್ಯ ಚರಿತಾಮೃತದ ಫಸ್ಟ್ ಶ್ಲೋಕ ಅದೇ ಗುರು ವಂದೇ ಗುರುಂ ಈಶ ಭಕ್ತಾನ್ ಈಶಂ ಈಶಾವತಾರಕಾನ್ ವಂದೇ ಗುರುನ್ ಈಶ ಭಕ್ತಾನ್ ಈಶಂ ಈಶಾವತಾರಕಾನ್ ತತ್ ಪ್ರಕಾಶಂ ಚ ತತ್ ಶಕ್ತಿ ಕೃಷ್ಣ ಚೈತನ್ಯ ಸಂಜ್ಞಕಾಂ. ಫಸ್ಟ್ ಶ್ಲೋಕ ಚೈತನ್ಯ ಚರಿತಾಮೃತ ಸ್ಟಾರ್ಟ್ ಆಗ್ತದೆ ಪಣ ಗುರುಗೂ ಪ್ರಣಾಮ ಅಂತ ಆಲ್ತ್ ಈ ಚೈತನ್ಯ ಚರಿತಾಮೃತ ಸ್ಟಾರ್ಟ್ ಆಗ ಚೈತನ್ಯ ಚರಿತಾಮೃತ ಮಸ್ತ್ ಹೈ ಲೆವೆಲ್ ಪೂರಾ ಶಾಸ್ತ್ರದ ಇದೆ ಓಕೆ ಮೆಸೇಜ್ ಪಾಡ್ಲಿ ಅವೇ ಶೇರ್ ಮಾಡ್ತಾರೆ ಶ್ಲೋಕ ಫಸ್ಟ್ ಶ್ಲೋಕ ಅವೇ ಓಕೆ ಹರೇ ಕೃಷ್ಣ ಅಂಚದ ನಮ್ಮ PhD ಮಂತೊಂದುಲ್ಲ ಚೈತನ್ಯ ಚರಿತಾಮೃತ ಕಲ್ತೊಂದುಲ್ಲ ಪಂಡ ಅಂಚದ ಮಾತೆರೆಗ್ಲ ಗೊತ್ತುಕೊಡು ಪೂರ ಗ್ರಂಥದ ಪರಿಚಯ ಮಾತೆರೆಗ್ಲ ಎಡ್ಡೆ ಕೊಡು ಅವೇ ಬೇಸಿಕ್ ಪಂಡ ಅಲ್ತ್ ನಮ್ಮ ಉಂಡತೆ ಇಂಚೆ ನಮ್ಮ ಕಲ್ಪನೆ ಪಂಡು ನಮಕ್ ಎಡ್ಡೆಡ್ ಆಗ್ತಾ ಉಂಡತೆ ಫಸ್ಟ್ ಗ್ರಂಥನ್ ಫಸ್ಟ್ ಪರಿಚಯ ಮಂತೊಂದು ಉಂಟದೆ ಓವೇ ಅವಳು ಭಗವದ್ಗೀತಾ ಅವಳು ಭಾಗವತ ಐತೆ ನಮ್ಮ ಆತ ರೆಫರೆನ್ಸ್ ಕೊಡಿ ಅದೇ ಭಗವದ್ಗೀತೆ ಇತ್ತ ಇತಿಹಾಸ ಬರ್ಕೊಂಡು ಅದೇ ಮಹಾಭಾರತದ ಭೀಷ್ಮ ಪರ್ವದ ಪಾಠ ಅಧ್ಯಾಯ ಬರ್ಕೊಂಡು ಐಟೇದು ಶ್ಲೋಕ ಉಂಟು ಏರೆಗೆರೆ ಪಂಡೇರು ಅಂಚದ ಐನ್ ಮಾತ್ರ ನಮ್ಮ ತೂಂಡ ನಮ್ಮ ಪೂರ್ಲ ಒಂದು ಅಂಡರ್ಸ್ಟ್ಯಾಂಡಿಂಗ್ ಬರ್ತಾವ ಒಂದು ಇಂಚು ಇಂಚು ವಿಷಯ ಅನ್ನ ಒಂದು ಪಂಡ ಒಂಜಿ ಸಂಪ್ರದಾಯ ಇಂಚಗೆ ಸಿಸ್ಟಮೇಟಿಕ್ ಆದ ಕಲ್ಪನೆ ಬರ್ತದೆ ಅದೇ ಬೇತೆ ಒಳ್ಳೆ ಪೋಂಡ ಆಕ್ಲಿಗೂ ಇಟ್ಲ ಮತ್ಲಬ್ ನೀ 4 ಶ್ಲೋಕ ಅವಳ ದಾಲ ಗೊತ್ತು ಅದೇ ಪಡ ಖುದ್ದು ಆಕ್ಲಿ ಪಥಭ್ರಷ್ಟ ಅಂಚ ನಮ್ಮ ಪೊರ್ಲುಡ್ ಕಲ್ಪೊಡು ಸಂಪ್ರದಾಯ ಬತ್ತು ಕಲ್ಪೊಡು ಅಪ್ಪಗ ನಮಗೆ ದಾದ ಭಗವಂತ ಗೀತಾ ಪಂಪರ್ ನ ಪುನರ್ಮೋಹಂ ಪಡ ನಮಕ್ ಒವೇ ಗೊಂದಲ ಒರಿಯುಜಿಗೆ ಡೌಟ್ಸ್ ಮಾತ್ರ ಕ್ಲಿಯರ್ ಆಗ್ತದೆ ಮತ್ತೆ ಅಪ್ಪಗ ನಮಗೆ ನಿಜವಾಯಿನ ಆನಂದ ತಿಳ್ಕೊಂಡು ಹೇಗೆ ನಮ್ಮ ಓದನಿ ನಷ್ಟಪ್ರಾಯೇಷು ಅಭದ್ರೇಷು ನಿತ್ಯಂ ಭಾಗವತ ಸೇವಯ ಭಗವತಿ ಉತ್ತಮ ಶ್ಲೋಕೆ ಭಕ್ತಿರ್ಭವತಿ ನೈಷ್ಠಿಕಿ ಭಕ್ತಿ ಪ್ರಾಪ್ತಿ ಆಪ್ ನಿಂಚ ನಮ ಕೇಂಡ ಅದೇ ಒಟ್ರಸಿಕೆಯನ್ನ ಓಲಪೋದು ಏರ ದಾದನ ಪನೊಂದಿಲ್ಲ ಅದೇ
ಅಂಚಕೇಂದ್ರ ನಮ್ಮ ಸಂಪ್ರದಾಯದ ಬಗ್ಗೆ ಪೊರ್ಲುಡು ಕಲ್ಪೊಡೆಗೆ ಪೊರ್ಲುಡು ಅಂಡರ್ಸ್ಟ್ಯಾಂಡ್ ಮನ್ಪೊಡೆಗೆ ಒವ್ವೇ ಶಾಸ್ತ್ರ ರಿಪೀಟ್ ಮನ್ಪುನೆ ಏತು ಸ್ಲೈಡ್ ಮತ್ತೆ ದಾಯ ಮನ್ಪುನೆ ಮಾತೆರೆಗ್ಲ ಪೊರ್ಲುಡು ಗೊತ್ತಾವಡು ಅವೇ ಅಂಚ ಚೈತನ್ಯ ಚರಿತಾಮೃತ ಮೂಜಿ ಬುಕ್ಕೊಂಡು ಆ ಭಾಗವತ 16 ಬುಕ್ಕು 16 ಸ್ಕಂದ ಅದೇ 335 ಅಧ್ಯಾಯ 18,000 ಶ್ಲೋಕ ಅದೇ ಮಾತೆಲ್ಲ ಮೈಂಡ್ ಡೇ ಸೆಟ್ ಆಗುತ್ತೆ ಅವೇ ಇದಕ್ಕೋಸ್ಕರ ರಿಪೀಟ್ ಮಾಡ್ಕೊಂಡು ಈ ವಿಷಯ ಕೂಡ ಮರಬೆರವಲ್ಲಿ ಆಪಲ್ಲ ಭಾಗವತ ಇಂಚಿನ ಅಂಡ ಆಯ್ತಾ ಪರಿಚಯ ಪೊರ್ಲು ಪಂಡಿತು ಮತ್ತೆ ಅವೇ ಇಂಚಿನ ವಿಷಯ ಒಂದು ಅವೇ ಅಂಚಿನ ಚೈತನ್ಯ ಚರಿತಾಮೃತಲ ಅಂಚಿನ ಮೂಜಿ ಅಂಚದ ವಿಶೇಷವಾದ ಚೈತನ್ಯ ಮಹಾಪ್ರಭುನ ವಿಷಯ ಅನ್ಪುಣ ಅಂಚನ ಎಟ್ಟು ಒಟ್ಟು ಮೂಜಿ ವಿಭಾಗ ಆದಿಲೀಲ ಮಧ್ಯಲೀಲ ಅಂತ್ಯಲೀಲ ಪಂಡ ಚೈತನ್ಯ ಮಹಾಪ್ರಭು 40 ವರ್ಷ ಇರ್ತೇನೆ ಅವೇ ಅಂಚದ ಪೂರ ಈ ಆದಿಲೀಲ ಮಧ್ಯಲೀಲ ಅಂತ್ಯಲೀಲ ನಮ್ಗೆ ತೆರಿಪವನು ಅಂಚದ ಆದಿಲೀಲಾಡ್ 17 ಅಧ್ಯಾಯ ಬರ್ಕೊಂಡು ಮಧ್ಯಲೀಲಾಡ್ 25 ಅಂತ್ಯಲೀಲಾಡ್ ಇರುವ ಟೋಟಲ್ 52 ಅಂಚ ಚೈತನ್ಯ ಮಹಾಪ್ರಭು ಕೃಷ್ಣ ನಿತ್ಯಾನಂದ ಪ್ರಭು ಬಲರಾಮ್ಜಿ ಅದ್ವೈತಾಚಾರ್ಯರು ಮಹಾವಿಷ್ಣು ಸದಾಶಿವನ ಅವತಾರ ಅಂಚೆನೆ ಗದಾಧರ್ ಪಂಡಿತ್ ಶ್ರೀಮತಿ ರಾಧಾರಾಣಿ ಲಲಿತಾ ಸಖಿ ಅಂಚೆನೆ ಶ್ರೀವಾಸ್ ಠಾಕೂರ್ ನಾರದ್ ಇದೇ ನಮ್ಮ ತೂಕ ಮಾತೆಲ್ಲ ಗೊತ್ತ ನಮಕ್ ವಿದ್ಯೆ ಬೋಡು ಅದೇ ನಮಕ್ ನಿಜವಾಯಿನ ವಿದ್ಯೆ ನಿಜವಾಯಿನ ವಿದ್ಯೆ ತಿಕ್ಕಣನೇ ಜೀವನ ಉದ್ಧಾರ ಅವೇ ವಿದ್ಯೆಲ ಕೊಂಚ ಕೊಂಚ ಅರ್ಥ ಮಾಡ್ಕೊಂಡ ಹೋಗುದು ಫಲ ಕೊಟ್ಟು ಅವೇ ವಿದ್ಯೆ ಫಲ ಕೊಟ್ಟು ಹೌಲ ಶಾಸ್ತ್ರ ಭಾರಿ ಸ್ಪಷ್ಟವಾದ ಕಂಡು ಅದೇ ವಿದ್ಯೆ ಪಂಡ ನಮ್ಮ ಅಂಚನೆ ಒಟ್ರಾಸಿ ನಮಗೂ ವಿದ್ಯೆ ಪ್ರಾಪ್ತಿ ಆಗ್ತದೆ ವಿದ್ಯೆ ಸರಿಯಾದ ವಿದ್ಯೆ ಪ್ರಾಪ್ತಿ ಆವಂಡ ನಮ್ಮ ಸರಿಯಾದ ಸಂಪ್ರದಾಯ ಕೊಡು ಸರಿಯಾದ ಗುರುನ ಮುಖಾಂತರಕ್ಕೆ ನೋಡಿ ಏರೈನ್ ಪೂರ್ಲು ಅಂಡರ್ಸ್ಟ್ಯಾಂಡ್ ಮಂದೆ ಶಾಸ್ತ್ರದ ಸಾರಾಂಶನ ಅರ್ಥ ಮಂತೊಂದೇರು ಪಂಡ ಇದೇನ ಪಂಡ ಭಾಗವತ ಪಂತ ಈ ವಿಚಾರ ಉಂಟು ಅಂಚದ ತುಲೆ ಪಂಡ ಏರೆಗ್ ಭಾಗವತ ಬರ್ಪನ ಪಾತೆರೆ ಮಾತೆರೆಗ್ಲ ತೋಜವೆ ಈ ಶ್ಲೋಕ ದರ್ಪಣ ಭಾಗವತರ ಸ್ಪಷ್ಟವಾದ ಪಂದ್ಯ ಈ ವಿಚಾರ ಅಂಚ ನಮಕ್ ತುಲೆ ಏರೆಗ್ ನಿಜವಾಯಿನ ಸಂತೋಷ ಬೋಡು ಜೀವನಡ್ ಮಾತೆರೆಗ್ಲ ನಿಜವಾಯಿನ ಸಂತೋಷ ಬೋಡು ಅದೇ ಅಂಚದ ಅಂಚಿನಕ್ಲ ದಾದ ಮನ್ಪುಡು ಭಾಗವತಂ ಭಾರಿ ಸ್ಪಷ್ಟವಾದ ನಮಕ್ ಈ ವಿಷಯನ ತೆರಿಪಾದ ಭಾಗವತರ ಸ್ಪಷ್ಟವಾದ ಪಂದ್ಯ ಅಂಚ ನಿಜವಾಯಿನ ಸಂತೋಷನ ನಾಡುನ ವ್ಯಕ್ತಿ ಅದೇ ರಿಯಲ್ ಹ್ಯಾಪಿನೆಸ್ ತಾತ್ಕಾಲಿಕ ಸಂತೋಷದ ಬಗ್ಗೆ ಅಥವಾ ಭಾಗವತ ಪಾದೆರು ನಿಜವಾಯಿನ ಸಂತೋಷದ ಕ್ರಿಯೆ ಭಾಗವತದ ಶ್ಲೋಕ ಅಂಚದ ಕೃಷ್ಣನೇ ಒಂದು ನವ ಯೋಗೇಂದ್ರ ಬೊಕ್ಕ ನಿಮಿ ಮಹಾರಾಜರನ್ನ ನಡುಟ್ಟು ನಡಪನ ಸಂಭಾಷಣೆ ಬರ್ಕೊಂಡು ಅಂಚದು ಐದು ನವ ಯೋಗೇಂದ್ರ ನಟು ಒರಿಯೇ ನಿಮಿ ಮಹಾರಾಜರೇ ಪಂಪನು ನಮಕ್ ನಿಜವಾಯಿನ ಸಂತೋಷಗೊಂಡ ತಸ್ಮಾತ್ ಗುರುಂ ಪ್ರಪದ್ಯೇತ ಜಿಜ್ಞಾಸು ಶ್ರೇಯ ಉತ್ತಮಂ ಶ್ರೇಯ ಶಬ್ದೇ ಪರೇಚ ನಿಷ್ಣಾತಂ ಬ್ರಹ್ಮಣ್ಯುಪಮಾಶ್ರಯಂ ನಿಜವಾಯಿನ ಸಂತೋಷನ ಶ್ರದ್ಧೆನ ಇಚ್ಛೆ ಮನ್ಪುನ ಒವ್ವೇ ವ್ಯಕ್ತಿಗೆ ಅದೇ ತಿಕ್ಕನಾಡೆ ಪಾರವಲ್ಲಿ ಆ ವ್ಯಕ್ತಿ ಇದಕ್ಕೆ ನಿಜವಾಯಿನ ಹ್ಯಾಪಿನೆಸ್ ತೋರು ಅದೇ ನಾಲ್ ದಿನ ಮಜಾ ಅನ್ಪುನ ರಿಯಲ್ ಹ್ಯಾಪಿನೆಸ್ ಅವೇ ಭಾರಿ ಸ್ಪಷ್ಟ ತುಲೆ ನಮ್ಮ ಶಾಸ್ತ್ರ ತೂಂಡ ಐಕೆ ಒಡಿ ಇತ್ತೆ ಈ ಕಲಿಯುಗಡ್ ಪೂರ ಮೋಸಪೋಪ್ನ ಐತೆ ಒಣ ಇತ್ತದ ಕಲಿಯುಗದ ಇಚ್ಚಿನ ಗುರುನ ಅಕ್ಲು ಅವೇ ಅಕ್ಲ ಮನಸ್ಸು ಗೊತ್ತಿಲ್ಲ ಕನಕ ಜನಕ್ಲಿಗ ಅತೆ ಸಾಮಾನ್ಯ ಜನಕ್ಲೈನ್ ಮಾಡ್ದು ಬಿಡ್ತಾರೆ ಅಂಚದು ಪಾಪ ಅಕ್ಲು ಸಾಧಿ ತಪ್ಕೊಂಡು ಅದೇ ಅಕ್ಲು ಸಾಧಿ ತಪ್ಕೊಂಡು ಪಂಡ ಶಾಸ್ತ್ರ ಹಿಡಿದು ಪಂಡದು ಕೊಡ್ತಿದ್ದಾರೆ ಅವೇ ಪ್ರಾಬ್ಲಮ್ ಅದೇ ನಮ್ಮ ಶಾಸ್ತ್ರ ಫಾಲೋ ಮನ್ಪೋಡು ಭಗವಂತ ಗೀತರ್ ಪನ್ಪೇರು 14ನೇ ಅಧ್ಯಾಯದ ಲಾಸ್ಟ್ ಶ್ಲೋಕ ಅಂಚಾನೇ ಜೀವನ ನಮ್ಮ ಮಿತ್ತು ಬರ್ತಾನೆ ಅಂಚದ ತುಲೆ ಭಾಗವತ ಪನ್ಕೊಂಡು ನಿಜವಾಯಿನ ಸಂತೋಷನ ಶ್ರದ್ಧೆನ ಇಚ್ಛೆ ಮನ್ಪುನ ಒವ್ವೇ ವ್ಯಕ್ತಿಯ ಏರೇ ಆದುಪಡು ಪಣ ಬ್ರಾಹ್ಮಣ ಆದುಪಡು ಕ್ಷತ್ರಿಯ ಆದುಪಡು ವೈಶ್ಯ ಆದುಪಡು ಶೂದ್ರ ಆದುಪಡು ಸ್ತ್ರೀ ಆದುಪಡು ಏರೇ ಆದುಪಡು ಆದಿಕೃತ ಆಧ್ಯಾತ್ಮಿಕ ಗುರುಕ್ಲೇನ ನಾಡೋಡು ಬಂದು ಅದೇ ಗುರು ಅಂಚನೆ ತಿಕ್ಕು ಅದೇ ಡೋಂಗಿ ಗುರು ಎತ್ಲ ತಿಕ್ಕು ಗಲ್ಲಿ ಒಂಜುಲ್ಲರಿಗೆ
पण ಒಂದು ಕುಲಾರ್ನವ ತಂತ್ರ ಅನ್ನೋ ಗ್ರಂಥ ಒಂದು ಐಟ್ ಬಂದ್ಬೇಕು ಶಿವಜಿ ಅಂಚಿನ ಗುರು ಎತ್ಲಾ ತಿಕ್ಕೋರು ಬೋರ್ಡೈನ ತಿಕ್ಕೋರು ಅದೇ ಶಿಷ್ಯನ ಸಂಪತ್ತನ ಕಾಸು ಆಸ್ತಿ ಪಾಸ್ತಿನ ಒಲೈ ಪಾಡ್ನ ಗುರು ಬೋರ್ಡೈನ ಅಂಚದ ನಿಜವಾದ ಗುರು ತಿಕ್ಕುನ ಭಾರಿ ಬಂಗಾಳಿ ಹಾ ದುರ್ಲಭೋ ಗುರವ ಸಂತಿ ಎಂದು ಶಿವಜಿ ಪನ್ಪೇರು ಕುಲಾರ್ನವ ತಂತ್ರ ಭಾರಿ ಸ್ಪಷ್ಟವಾದ ಪನ್ಪೇರು ಅಂಚದ ನಮ್ಮ ಆಧಿಕೃತ ಆಧ್ಯಾತ್ಮಿಕ ಗುರುಕ್ಲೆ ನಾಡೋರು ಆರ್ನೇಡ್ದ ದೀಕ್ಷೆಯನ್ನು ಪಡೆಯುವ ಮೂಲಕ ಅಂಚ ತುಲೆ ನಮ್ಮ ಮಸ್ತ್ ಲಕ್ ಪ್ರಭುಪಾದ್ ನಂಚಿನ ಗುರು ತಿಕ್ಕದೆ ಅದೇ ಪ್ರಭುಪಾದ್ ಒವೇ ವಿಚಾರ ತುಲೆ ಅರ ಶಾಸ್ತ್ರದ ಪಿದೆ ಪಾತ್ರ ಓಯ್ ನಮ್ಮ ಭಾವಾರ್ಥ ತೋ ನಮಗೆ ಗೊತ್ತಾಗ ನಮ್ ಏತ ಐತ ಬಿಂತ ಮಸ್ತ್ ಡೀಟೇಲ್ ಡಿಸ್ಕಷನ್ ಮಾಡ್ಪ पण ಆ ಶ್ಲೋಕ ಉಲ್ಪ ಬರ್ಪುಂಡು ವಾ ಉಪನಿಷತ್ ಕೋಟ್ ಮಾಡ್ತಿರ್ತಲೆ ಅವು ಮತ್ತ ಭಾರಿ ಎಫೆಕ್ಟಿವ್ ಆಯ್ನ पण ನಮ್ಮ ಜೀವನ ಮಸ್ತ್ ನಮ್ಮ ಚೇಂಜಸ್ ಆಗ ನಮ್ಮ ಶ್ರದ್ಧೆ ಉಂಟತೆ ದಿನ ಪೊಯ್ಲೆಕ್ಕನೆ ಜಾಸ್ತಿ ಆಗ ದೇವೇರ್ ನಮ್ಗೆ ಇರ್ತರು ಈ ಕಂಚ ಕಲ್ಪೋಡು ನಿಮ್ಮ ಪಂಡ ಅಂಚದ ಮುಲ್ಪ ದೀಕ್ಷೆನ ಪಡೆಯುವ ಮೂಲಕ ಪಂಡ ದೀಕ್ಷೆ ಪಂಡ ಜ್ಞಾನ ದೀಕ್ಷೆ ಒಂದು ಪ್ರಾಸೆಸ್ ಲ ಉಂಡು ಅಂಡ್ ದೀಕ್ಷೆ ಪಂಡ ಜ್ಞಾನ್ ಗೆತ್ತೊಂದು ಅದೇ ಅಂಚಿನ ಕಲ್ಡ ನಮ್ಮ ದೀಕ್ಷೆಯನ್ನು ಪಡೆಯುವ ಜ್ಞಾನ್ ಗೆತ್ತೊಂದು ಆರ್ನ ಆಶ್ರಯನ ಪಡೆಯುವುದಿಗೆ ಅಂಚದ ಆ ಗುರು ಎಂಚ ಒಪ್ಪೇರು ಅದೇ ನಮ್ಮ ಕಣ್ಣು ಮುಚ್ಚಿದ ಗುರು ಒಂದು ಸ್ವೀಕಾರ ಅನ್ಕೊಂಡ ಇಜ್ಜಿ ತುಲಿ ಭಾರಿ ಸ್ಪಷ್ಟವಾದ ಪನ್ನೊಂದುಲ್ಲೇರು ದಾದ ಪಂಡ ಶಬ್ದೇ ಪರೇಚ ನಿಷ್ಣಾತಂ ನಿಷ್ಠಾವಂತ ಗುರುನ ಅರ್ಹತೆ ಎಂಚಿನ ಪಂಡ ಅಕ್ಲ ಶಾಸ್ತ್ರದ ಸಾರಾಂಶನ ಸಮಾಲೋಚನೆ ತೆರೆಯೋನೊಟ್ಟಿಗೆ पण ಅಕ್ಲ ಶಾಸ್ತ್ರನ ಪೊರ್ಲು ಅಂಡರ್ಸ್ಟ್ಯಾಂಡ್ ಬಂದೆ ಅದೇ ಅಕ್ಲ ಸರಿಯಾದ ಗುರುನ ಮುಖಾಂತರ ಕೇಂದ್ರ ಅರ್ಥ ಅಂತಂದ್ರೆ ಅಕ್ಲಿಗೆ ಇಂಚಿನ ಉಂಡು ಶಾಸ್ತ್ರದ ಪೂರ ಗೊತ್ತುಂಡು ಅಂದ್ರೆ ನಿಷ್ಣಾತಂ ಪಂತಾರೆ ಬಾರಿ ಎಕ್ಸ್ಪರ್ಟ್ ಉಳ್ಳು ನಿಷ್ಠಾವಂತ ಗುರುನ ಅರ್ಹತೆ ಭಾಗವತದ ಬರ್ತದೆ ಅವರೇ ನೋಡ್ಕೊಂತ ಅದೇ ಇಂಗ್ಲಿಷ್ ಡೀಟೆ ಮುಲ್ಪ ಕೆಲವರೆ ಕನ್ನಡ ತೋಜುಂಪು 19ನೇ ಸ್ಕಂದ ಮೂಜಿನ ಅಧ್ಯಾಯ 21ನೇ ಶ್ಲೋಕ ಇಂಗ್ಲಿಷ್ ಅಂಚದ ಅಕ್ಲನ ನಿಷ್ಠಾವಂತ ಗುರುನ ಅರ್ಹತೆ ಎಂಚಿನ ಪಂಡ ಅಕ್ಲ ಶಾಸ್ತ್ರದ ಸಾರಾಂಶನ ಸಮಾಲೋಚನೆ ತೆರೆಯೊನ್ನ ಒಟ್ಟಿಗೆ ಬಾಕಿದಕ್ಲೆಗೆ ಐನ ಮನವರಿಕೆ ಮನ್ಪೆರ್ಲ ಸಮರ್ಥ ಆಗಲು ಪಂಡ ಅಕ್ಲು ಅದೇ ಸಿಂಪಲ್ ಆದ ಪಾಡದ ಕೊರ್ಪೆರಿಗೆ ವಿಷಯ ಮಾತೆರೆಗಳ ಅರ್ಥ ಹಾಕಲಕ ಅಂಚಿನ ಒಂಜ ಶಕ್ತಿ ಹಾಕ್ಲಿಕ್ಕೆ ದೇವರು ಕೊಡ್ತು ಅದೇ ನಮ್ಮನೈತೆ ಫಸ್ಟ್ ಚಾಪ್ಟರ್ ಭಾಗವತ ಓದಿರ ಒಂಜಿನ ಸ್ಕಂದ ಅದೇ ಎರಡು ಶ್ಲೋಕ ಓದಿದೆ ನಮಗೊಂದು ಆಪ ಅದೇ ಹಾಕ್ಲಿ ಸಿಂಪಲ್ ಆದ ಅದೇ ಪಂಡ ಇದೇನೆ ಪಂಡ ಸುಖದೇವ್ ಒಂದು ಶೌನಕಾದ ಋಷಿನಾಗ್ಲ ಸೂತ ಗೋಸ್ವಾಮಿ ಬೇಕೇನು ಪಂಡ पण ಸಾಮಾನ್ಯ ಸುಲಭವಾದ ಅರ್ಥಾಪನ ರೀತಿ ಎಂಕ್ಲೆ ಪನ್ಲಿ ಸುಲಭ ಈಸಿ ಅಂಡರ್ಸ್ಟ್ಯಾಂಡೇಬಲ್ ವೇ ಫಸ್ಟ್ ಕ್ವಶನ್ ಗೆ ಏನಾಗಲ್ಲ ಐನೇ ಪನ್ಪೆರ ಒರ್ಮನೆ ಶ್ಲೋಕ ತುಂಡ ಒಂಜಿನ ಸ್ಕಂದದ ಒಂಜಿನ ಅಧ್ಯಾಯದ ಸುಲಭವಾದ ಅರ್ಥಾಪನ ರೀತಿ ಎಂಕ್ಲೆಗ್ ತೆರಿಪಾವನಾರ ಆಲೆ ತುಲೆ ಮಾತೆಲ್ಲ ಶ್ಲೋಕ ತಗೊಂಡು तुला अक्लांच्या उपयोगी पण तू शास्त्र पनपुन ಅದೇನು ಭಾಗವತಂ ಪನ್ಪುನ ಮಾತು ತುಲ ಇದಕ್ಕೋಸ್ಕರ ಭಾಗವತ ಈ ವಿಷಯ ಕೂಡ ನಮಗೆ ತಿಳಿಯುವುದು ಈ ಶ್ಲೋಕ ತೋಜ ಮಾತಿರಲ್ಲ ಅದೇ ಭಾಗವತದ ಫಸ್ಟ್ ಒಂಜಿನೇ ಸ್ಕಂದ ಒಂಜಿನೇ ಅಧ್ಯಾಯ ಋಷಿನ ಫಸ್ಟ್ ಪ್ರಶ್ನೆ ನಮಗೆ ಗೊತ್ತುಂಡು ಆಸ್ ದ ಫಸ್ಟ್ ಓರ್ಮುನ Please, therefore, being blessed with many ears, explain to us in an easily understandable way. ಅದೇ ಶೌನಕಾದ ಋಷಿನಕ್ಲು ಸೂತ ಗೋಸ್ವಾಮಿ ಪ್ರಶ್ನೆ ಮಂದುಲ್ಲೇರು ಇರು ಮಲ್ಲ ಮಲ್ಲ ಟಾಪಿಕ್ ಪಂಡ ಇರೇ ಪೂರ ಗೊತ್ತುಂಡು ಇರ್ ಬಾರಿ ಎಕ್ಸ್ಪರ್ಟ್ ಉಳ್ಳೇರು ಆಂಡ ಈರೆಂಚ ಈರ್ನ ಎಕ್ಸ್ಪರ್ಟ್ ಅಂತ ತೋಜದು ಮಲ್ಲ ಮಲ್ಲ ಪಂಡ ಎಂಕ್ಲೆಗ್ ಅರ್ಥ ಆಗ್ತದೆ ಸಾಮಾನ್ಯ ಜನಕ್ಲೆಗ್ ಅರ್ಥ ಹೊಡತ್ತೆ ಒಂಜಿ ವ್ಯಕ್ತಿ ಮಸ್ತ್ ತತ್ವಜ್ಞಾನ ಎಡ್ಡೆಡ್ ತೆರಿದುಪ್ಪೆ ಎಡ್ಡೆಡ್ ಮನ್ಪೋಲಿ ಅದೇ ಆಂಡ ಸಾಮಾನ್ಯ ಜನಕ್ಲೆಗ್ ಅರ್ಥ ಆಪ್ಲೆಕ ಪನೋಡತ್ತೆ ಇಂಚಲ ಪಂಡ ಆಪುಂಡೆ ಅದೇ ಅಂಚದ ತುಲೆ ಆರ್ ಪನ್ನೊಂದು ಫಸ್ಟ್ ಡೇ ಬರ್ಪುಂಡು ಏನ್ ಐತ್ ಪನ್ पण ಅಕ್ಲ ಅಂಚ ಉಪ್ಪೇರಿಗೆ
ಅಂಚದು ಇನ್ ಆನ್ ಈಸಿಲಿ ಅಂಡರ್ಸ್ಟ್ಯಾಂಡಬಲ್ ವೇ. ಹಾ, ಸಾಮಾನ್ಯ ಸುಲಭವಾದ ಅರ್ಥ ಆಪುನ ರೀತಿ. ವಾಟ್ ಯು ಹ್ಯಾವ್ ascertained to be the absolute and ultimate good for people in general. ಅದೇ ಅಂಚದ ಎಂಕ್ಲೆಗ ಅವೆನ್ ತೆರಿಪಾಲೆ ಸಾಮಾನ್ಯ ಜನಕ್ಲೆಗ ಅತ್ಯಂತ ಶ್ರೇಯಸ್ಕರವಾಯಿನ ಇಂಚಿನ ಪಂಡ ಒಯ್ನ್ ನಿಶ್ಚಯ ಮಂದಾರು ಈತ ಸುಮಾರು ಟೈಮು ಅಕ್ಲು ಮಲ್ಲ ಯಜ್ಞ ಮಂತಿರತ್ತೆ. ಸಹಸ್ರ ಸಮ ಮಾಸದ 1000 ತಿಂಗಳ ಒಂದು ಯಜ್ಞ ಮಂತಿರ ನಮಕೇನ್ ಬಾ ಆ ಯಜ್ಞವಂತನ ಉದ್ದೇಶ ದಾದಾದಿತ್ತನ್ ಪಂಡ ದೇವರನ ಭಕ್ತರೇನು ಖುಷಿ ಮಾಡ್ತಾರೆ ಅಂಚದ ನೆಟ್ ಪೂರ ನಿಕ್ಲು ಇತ್ತು ಟೈಮ್ ಸ್ಪೆಂಡ್ ಮಂತರ ಅಂಚ ನೆಟ್ ಇತ್ತೆ ನಿಕ್ಲು ಜೀವಿಲೆನ ಕಲ್ಯಾಣ ನಾನ ಬರ್ಪುನ ಅಕ್ಲೆ ತುಲೆ ಅಕ್ಲು ಉದ್ಧಾರ ಆಪೇರ ಅಕ್ಲೆ ಗೊತ್ತು ತುಲೆ ಭಕ್ತನ ಲಕ್ಷಣ ತುಂಬ ಅಕ್ಲು ನೆಕ್ಸ್ಟ್ ಅಕ್ಲನ ದಾದಾವು ನೆಕ್ಸ್ಟ್ ಫ್ಯೂಚರ್ ದ ಅದೇ ಅಕ್ಲನೆಲ್ಲ ಉದ್ಧಾರ ಅವು ಇಂಕ್ಲಿತ ಭಾಗವತ ಕೇಂಡ ಕಲ್ತಾ ಇಂಕ್ಲಿ ಇಂಚಾಲ್ನ ಈ ಭೌತಿಕ ಜಗತ್ತರು ಬಂದ ನಡೆದು ಬಿಡುಗಡೆ ಹಾಕೊಂಡು ನನ ಬರ್ಪುನ ಅಕ್ಲಿಗೆ ಎಡ್ಡೆ ಆವಡತ್ತ ಅಕ್ಲು ಕಷ್ಟಗ ಬೂರತ್ತ ಐತ ಬಗ್ಗೆ ಯೋಚನೆ ಉಂಟು ಪಣ ಸ್ವಾರ್ಥಿಲತ್ ಅಂಚದ ಮುಲ್ಪ ಐಕೋಸ್ಕರಕ್ಕೆ ಏನೊಂದಲ್ಲಿ ಇನ್ ಆನ್ ಈಸಿಲಿ ಅಂಡರ್ಸ್ಟ್ಯಾಂಡಬಲ್ ವೇ ಅಂಚ ಪನ್ಲಿ ಅವೇ ಅಂಚದ ಅಕ್ಲ ಅಂಚ ಉಪ್ಪೇರಿಗೆ ತುಲೆ ಮುಲ್ಪ ಪನ್ನೊಂದುಲ್ಲೇರು ಭಾಗವತ ಡೇ ಪಂಡ ಅಕ್ಲು ಶಾಸ್ತ್ರದ ಸಾರಾಂಶನ ಸಮಾಲೋಚನೆ ಹಿಡ್ದು ತೆರಿಯೊನ್ನ ಒಟ್ಟಿಗೆ ಅಕ್ಲಿ ಪೊರ್ಲು ತೆರಿಯೊಂದೇರು ಬಾಕಿದಕ್ಲೆಲ್ಲ ಐನ ಮನವರಿಕೆ ಮನ್ಪರೆ ಸಮರ್ಥ ಆಗುತ್ತೆ ಬಾಕಿದಕ್ಲೆಗ್ಲು ಸುಲಭವಾದ ಅರ್ಥಾಪನ ರೀತಿ ಪಂಡದು ಕೊರ್ರೆ ಅಕ್ಲು ಸಮರ್ಥ ಆದುಪ್ಪೇರು ಪಂಡ ಆ ಶಕ್ತಿ ಅಕ್ಲಿಗೆ ಏರ್ ಕೊಡ್ಪೇರು ದೇವರು ಕೊಟ್ಟು ವಾವೇಟಿ ಪ್ರಾಮಾಣಿಕವಾದ ಉಪ್ಪೇರು ಅಕ್ಲಿಗೆ ಪಾತೆರು ನಾ ಪನ್ಪುನ ಅದೇ ನೆನೆಪು ಪೂರಲ ದೇವರು ಕೊಡ್ಪೇರು ಅಂಚದ್ ಬೊಕ್ಕ ಅಕ್ಲು ದಾದ ಇಂಚ ಉಪ್ಪರಿಗೆ ಪೂರಾ ಭೌತಿಕ ವಿಚಾರನ ಬುಡ್ದು ಪರಮಾತ್ಮನ ಆಶ್ರಯನ ಪಡೆದುಪ್ಪುನ ಇಂಚಿನ ಮಹಾನುಭಾವರೇನೆ ನಿಷ್ಠಾವಂತ ಇಜಿನ ಆಧಿಕೃತ ಆಧ್ಯಾತ್ಮಿಕ ಗುರು ಪಂಡ ತೆರಿಯೋನೋಡು ಏರೆಲ್ಲ ಕಷ್ಟ ಬಂತು ಅಂಚಲ್ಲಿ ಇಂಚಿನ ಕೆಲೆನೆ ನಮ್ಮ ತೆರಿಯೋಣ ಇಂಚಿನ ತಗೊಂಡಲ್ಲ ಶಾಸ್ತ್ರವೈನು ಅದೇ ಈಗ ಶಾಸ್ತ್ರ ತ್ಯಾಗ ಮಂತಂಡ ನಮಕ್ ಬೇತೆ ಪದ್ಧತಿ ಭೌತಿಕ ಜಗತ್ತಲ್ಲಿ ಬದುಕೇರೇನು ಪೂರ ಮೋಸ ಬೋಪುನಕ್ಲೆ ಪೂರ ಚೀಟ್ ಅಂಚಂದ ಇತ್ತಂತೂ ಜಬರ್ದಸ್ತ್ ಚೀಟಿಂಗ್ ನಾಡ್ತೊಂದು ಪಿದೈದ ಸಮಾಜ ನಮ್ಮ ತುಪ್ಪ ಅದೇ ಇಂಚಿಂಚಿನ ನಾಡ್ಕೊಂಡು ಅಂಚಂದ ಎದ್ದು ನಮ್ಮ ಬಚಾವ ಅಂಡ ನಮ್ಮ ದೇವರನ ವಿದ್ಯೆ ಕಲ್ಕೊಂಡು ಪುರ ಅದೇ ಈ ಸ್ಕಂದ ಪುರಾಣ ಪೂರ ಬರ್ಕೊಂಡು ಭಾರಿ ಸ್ಪಷ್ಟವಾದ ಪಂಪೇರು ಪಂಡ ಏರೋದು ಶೌನಕಾದ ಋಷಿನಕ್ಲೆ ಪಂಪೇರು ಪಂಡ ವೇದ ವಿದ್ಯಾ ವಿಹೀನಾಶ್ಚ ಪಂಡ ಒಂಜಿ ವ್ಯಕ್ತಿಗೆ ವೇದ ವಿದ್ಯೆ ಶಾಸ್ತ್ರದ ವಿದ್ಯೆ ಗೊತ್ತಿದ್ದ ಆ ಎಂಚ ಉದ್ಧಾರ ಸಾಧ್ಯನೇ ಹೆಚ್ಚು ಪಂಪ ಅದೇ ನಮಕ್ ಕಲ್ಪರೆ ತೆರಿಯೋ ನೆರೆಯಲ್ಲ ಪನೊಂದುಲ್ಲೇರ ಅಕ್ಲನಾಲ ಕೇಂದ್ರ ಕಲ್ಪೋಲಿಯತೆ ಅವೇನೇ ಕೃಷ್ಣ ಭಗವದ್ಗೀತೆ ಪನ್ಪನ ಅಂಚ ಕೇಂದ್ರ ಕಲ್ತನಲ್ಲ ಅಕ್ಲು ಉದ್ಧಾರ ಆಗ್ತದೆ ಹಾ ನಮ್ಮನೆ ಓದುದು ಕಲ್ಪೋಡು ಜೇರು ತೆರಿಯೊಂದೇರು ಕೇಂದೇರು ಕಲ್ದೇರು ಅಂಚಿನ ಕಡೆ ಕೇಂದ್ರ ನಮ್ಮ ಕಲ್ಪನ ನಮ್ಮ ಉದ್ಧಾರ ಅಂಚದ ನಿಜವಾಯಿನ ಜ್ಞಾನ ಹಿಡಿದು ನಮಕ್ ದಾದ ಬರ್ಕೊಂಡು ನಮ್ಮ ಸದ್ಗುಣ ಬರ್ತು ಅದೇ ನಿಜವಾಯಿನ ಜ್ಞಾನ ಹಿಡ್ದು ನಮಕ್ ಸದ್ಗುಣ ಎಡ್ಡೆ ಗುಣ ಬರ್ಕೊಂಡು ಭೌತಿಕ ಜ್ಞಾನ ಹಿಡ್ದು ದುರ್ಗುಣ ಅವಿತ್ತೆ ತುಪ್ಪ ಸಮಾಜ ಅದೇ ಇಂಚಿನ ಕಲ್ಪನೆಗಳು ಅದೇ ಮಲ್ಲ ಮಲ್ಲ ಪೋಸ್ಟ್ ಅವು ಮತ್ತೊಂದು ಅದೇ ಅక్కడ ಒಂಜಿಲ ಎಡ್ಡೆ ಗುಣ ನಮಗ್ ಕೊಟ್ಟು ಅದೇ ಪೂರ ಕ್ರಿಮಿನಲ್ ಮೈಂಡ್ ಪೂರ ಬರ್ಚನ ಬುದ್ಧಿ ಅವರಿಗೆ ಹೆಲ್ಪ್ ಮನ್ಪುನ ನೇಚರ್ ಇದ್ದ ಅದೇ ಎನ್ನಂಚಿನೆ ಬೊಕ್ಕುರಿಯನ್ ಜೀವದ ಮಿತ್ತು ದಯ ಅಹಂಕಾರ ದಯಪಂಡ ಅರ್ಥ ಮಂತಂದ್ರೆ ಅವು ನಿಜವಾಯಿನ ವಿದ್ಯೆದ್ದು ನಿಜವಾಯಿನ ವಿದ್ಯೆ ದುರ್ಗುಣ ಬರ್ಪುಜಿ ಪ್ರಭುಪಾದ್ ಪನ್ಪರೆ ಸದ್ಗುಣ ಬರ್ಪು ಅವೇ ವಿದ್ಯಾ ದದಾತಿ ವಿನಯಂ ರಿಯಲ್ ನಾಲೆಡ್ಜ್ ಲೀಡ್ಸ್ ಟು ಹ್ಯೂಮಿಲಿಟಿ ಅವೇ ಗೊತ್ತಾಗ ನಮ್ಮ ದಾದ ನಮ್ಮ ಪೊಸಿಷನ್ ಎಂಚಿನ ನಮ್ಮ ಈ ಭೌತಿಕ ಜಗತ್ತರ ದಾಲ್ ಹತ್ತು ಪನ್ಪುನ ನಮಗ್ ಗೊತ್ತಾಗ ನಮ್ಮ ಹೋತು ಅಂತ 4ನೇ ಅಧ್ಯಾಯ ಇತ್ತ ಅದೇ
ಚರಿತಾಮೃತ ಒಂಜಿ ಬುಕ್ ದ ಫುಲ್ ಸಮ್ಮರಿ ಮುಲ್ಪ ಪಾಡ್ದಂಡವೆ ಮಾತೆರೆಗ್ಲ ಈತಲ್ನ ಗೊತ್ತುಬೋಡು ಇದೇನ್ ರೆಡಿ ಮಂತ್ ಪಾಡ್ದು ದಯ ಪಂಡ ಈತಲ್ನ ಅಟ್ ಲೀಸ್ಟ್ ಗೊತ್ತು ಈತನೇ ಅದೇ ಭಾಗವತ ಒಂದು ಚೈತನ್ಯ ಚರಿತಾಮೃತ ಅಲ್ಲ ಅದೇ ಅಟ್ ಲೀಸ್ಟ್ ಗೊತ್ತು ಈತ ಈತಲ್ನ ಗೊತ್ತು ನಾ ಮಲ್ಲೇನೆ ಅದೇ ಮಲ್ಲೇನೆ ಕೆಲವರಿಗೆ ಅವಳು ಗೊತ್ತು ಎಷ್ಟೋ ಜನ ಹಂಚವುಲೆ ಭಗವದ್ಗೀತೆ ಕೇಂದ್ರ ಮಸ್ತ್ ಅದೇ ಪನ್ಪೇರು ಎಂಕ್ಲು ಈತ್ ವರ್ಷ 10 ವರ್ಷ ಅಧ್ಯಯದ ಬುದೆಲ್ಲ ಗೊತ್ತು ಬಾಕಿ ಉಲೈದ ವಿಷಯ ಬಿಡ್ಲೆ ಮತ್ತೆ ಆತನ ಗೊತ್ತುಕೊಡ್ರೆ ಅಪ್ಪಾಗ ದುಂಬು ದುಂಬು ಪಾಯರ ಮತ್ತೆ ತರೀಕ ಅಂಚ ನಮ್ಮ ತೆರಿಯೋ ಕಲ್ಪು ಮತ್ತೆ ಫಸ್ಟ್ ಗೊತ್ತು ಪೂಜೆ ನಮ್ಮ ಆತ ಸುಲಭಲ ಇಜ್ಜಿ ಭಗವದ್ಗೀತೆ ಮತ್ತೆ ಕಲ್ಪನೆ ಉಂಡತೆ ಆತ ಸುಲಭದ ವಿಷಯ ನಮ್ಮ ಭಕ್ತರನ್ನ ಸಂಗಡ ಭಕ್ತರನ್ನ ಸಂಗಡ ಬರ್ತನ ನಮ್ಮ ಉಂಡತೆ ಭಕ್ತಿರು ಬೇಗ ನಮ್ಮ ಪ್ರೋಗ್ರೆಸ್ ಬೇಗ ಮಿತ್ತು ಬರ್ತಾವ ಯೋಚನೆ ಮನ್ಪರ್ನೆ ಸಾಧ್ಯ ಇದೆಯಲ್ಲ ಅದಕ್ಕೋಸ್ಕರ ಭಕ್ತರನ್ನ ಸಂಘ ಮಸ್ತ್ ಇಂಪಾರ್ಟೆಂಟ್ ರೂಪ ಗೋಸ್ವಾಮಿ ಪಂಪರ್ತಿ ಅಂಚದು ದಾದೆಗೆ ಚಡಿ ಅದೇ ಚಡಿಟ್ಟು ನಡಪೆರೆ ನಮಗ್ ಗೊತ್ತಾಪ ನೆಂಚಬಹುದು ಅಂಚದು ರೂಪಾನುಗ ರೂಪ ಗೋಸ್ವಾಮಿನ ಫಾಲೋ ಅಂಚ ನಮ್ಮ ಇದು ಏತನೇ ಅಧ್ಯಾಯಡುಲ್ಲ 4ನೇ ಅಧ್ಯಾಯಡುಲ್ಲ ಪಂಡ ಈ ಅಧ್ಯಾಯದ ಪುದರೆ ಪಂಡ ಚೈತನ್ಯ ಮಹಾಪ್ರಭುನ ಅವತಾರ ರಹಸ್ಯತಮಾಯನ ಪಂಡ ಅಂತರಂಗ ಕಾರಣ ಅಂಚದ ಐ ನಮ್ಮ ಒಂದಿತ್ತ ಇಟಕ್ಕೆಲ್ಲ ವಿಷಯ ನಮ್ಮತ್ತು ಪೆನಿಲೆ ಅನ್ನು ಕೂಡ ಸಮ್ಮರಿ ಬಂದ್ರೆ ಅವೇ ಈ ಅಧ್ಯಾಯ ನಮ್ಮ ಇಂಚಿನ ಕಲ್ಪನೆ ಸುರೂತ ಆಜಿ ಶ್ಲೋಕ ಈ ಅಧ್ಯಾಯ ಮಂಗಲಾಚರಣೆ ಪಂಡ ಚೈತನ್ಯ ಮಹಾಪ್ರಭುನ ಅದ್ಭುತ ಸ್ವರೂಪನ ವರ್ಣಿಸ ಅವನ ಶ್ಲೋಕದೊಟ್ಟಿಗೆ ಸ್ಟಾರ್ಟ್ ಆಗ ಮತ್ತೆ 5ನೇ ಶ್ಲೋಕವೇ 55 ಕೆಲವು ಶ್ಲೋಕಗಳು ಬರ್ಕೊಂಡು ಅಂಚದ ಶ್ರೀಕೃಷ್ಣ ರಾಧೆನ ಭಾವ ಅಂಚಿನ ಕಾಂತಿನ ಸ್ವೀಕರಿಸದ ಚೈತನ್ಯ ಅದು ಬತ್ತು ಪುನಾರೆ ಮುಲ್ಪ ಸ್ತುತಿ ಮಣ್ಣು ಆಜಿ ಶ್ಲೋಕಡ ಪಂಡ ಚೈತನ್ಯ ಮಹಾಪ್ರಭು ರಾಧಾರಾಣಿನ ಮೂಡು ಎರಡನೇದ ಅವತಾರದ ಬಾಹ್ಯ ಕಾರಣದ ಅದೇ ಯುಗ ಧರ್ಮ ಸ್ಥಾಪನೆ ಕಲಿಯುಗತ್ತ ಒಂದೊಂದು ಯುಗ ಒಂದೊಂದು ಧರ್ಮ ಅಂಜದು ಭಗವಂತ ಅವತಾರ ಮನ್ಪೇರು ಒಂಜಿ ಸಾಮಾನ್ಯ ಇಜ್ಜಿನ ಬಾಹ್ಯ ಕಾರಣ ಇಪ್ಪುಂಡೆ ಅಂಜದು ಯುಗ ಧರ್ಮ ಕಲಿಯುಗಡ್ ನಾಮ ಸಂಕೀರ್ತನ ಪ್ರಚಾರ ಮನ್ಪೇರೆ ಅಂದ್ರೆ ಭಗವಂತ ಅವತರಿಸವೆ ಅಂಚದ ನಮ್ಮ ಇದ ಹಿಡಿತೋನಾಗ ಅದ್ವೈತ ಆಚಾರ್ಯರು ದಾದ ಮನ್ಪೇರು ಆರು ತುಳಸಿ ಬೊಕ್ಕ ಗಂಗಾ ಜಲರ್ದು ಕೃಷ್ಣನ ರಾಸ್ತಿ ಸೈನ್ ಹಿಡಿದ ಅವರ ಶಾಲಿಗ್ರಾಮದ ಪೂಜೆ ಮನ್ಪೇರು ಅಂಚದ ಈ ವಿವರಣೆ ಎಲ್ಲ ಒಂದು ಮುಲ್ಪ ಬೊಕ್ಕ ಅವತಾರದ ಆಂತರಿಕ ಕಾರಣ ದೇವರ್ನ ಇಚ್ಛೆ ಅದೇ ದೇವರನ ಇಚ್ಛೆ ದಾರೆ ಓಳು ಎಂಚಿನ ಇಚ್ಛೆ ಮನ್ಪೇರು ಐನಾರು ಮನ್ಪೇರು ಅಂಚದ್ ಮುಲ್ಪಡ್ದು ಅಧ್ಯಾಯದ ಅಸಲಿ ತಾತ್ವಿಕ ಚರ್ಚೆ ಮುಲ್ಪರ್ದು ಸ್ಟಾರ್ಟ್ ಆಪುಂಡು ಭಗವಂತ ಕೇವಲ ಧರ್ಮ ಸ್ಥಾಪನೆಗೋಸ್ಕರ ಮಾತ್ರ ಅತ್ತಂದೆ ಆರ್ನ ಸ್ವಂತ ಆನಂದಗೋಸ್ಕರ ಪಂಡ ರಸ ಆಸ್ವಾದನೆಗೋಸ್ಕರ ಅವತರಿಸಿದ್ರು ಕೊಂಡ್ ಬೊಕ ಐಶ್ವರ್ಯ ಜ್ಞಾನದ ರಜತ್ತ ವೃಂದಾವನದ ಮಾಧುರ್ಯ ಭಕ್ತಿ ಕೃಷ್ಣನ ಹೆಚ್ಚ ಆಕರ್ಷಿಸೋದು ಮತ್ತೆ ನಮ್ಮ ತುತ್ತ ಗೋಪಿಯರ್ನ ಭಕ್ತಿ ಹೆಚ್ಚಿನ ಬೊಕ ರಾಧಾ ತತ್ವದ ಆಳವಾಯಿನ ವಿಶ್ಲೇಷಣೆ ಎಲ್ಲ ನಮ್ಮ ತೂತ ಪಂಡ ಇಂದು ಈ ಅಧ್ಯಾಯದ ಅತ್ಯಂತ ಎನ್ಮೂರಲ್ಲ ಪಂತೆ ಕ್ಲಾಸ್ ಪ್ರಮುಖವಾಯಿನ ಭಾಗ ಪಂಡ ಶ್ರೀಮತಿ ರಾಧಾರಾಣಿಯಾರು ಈರು ಪನ್ಪುನ ಪ್ರಶ್ನೆಗೆ ಮೂಲಕ ಉತ್ತರ ಉಂಟು ಆರು ಲಾದಿನಿ ಶಕ್ತಿ ಭಗವಂತನ ಬೇತ್ವಿತ ಶಕ್ತಿ ಉಂಟು ಮತ್ತೆ ಸಂಧಿನಿ ಸಂಹಿತ್ ಲಾದಿನಿ ಅಂಚದ ಲಾದಿನಿ ಶಕ್ತಿ ರಾಧಾರಾಣಿಯರು ಕೃಷ್ಣನ ಸ್ವರೂಪ ಶಕ್ತಿ ಆಯ್ನ ಲಾದಿನಿ ಪಂಡ ಕೃಷ್ಣಗ ಆನಂದ ಕೊಡ್ತುನ ಶಕ್ತಿ ಪ್ಲೆಜರ್ ಪೊಟೆನ್ಸಿ ಅಂಚದ ಐತ ಸಾಕಾರ ರೂಪ ಕೃಷ್ಣ ಬೊಕ್ಕ ರಾಧೆ ಒಂಜೆ ಆತ್ಮ ದಡ್ಡ ಶರೀರ ಇತ್ತು ನಂಚೆ ಅದೇ ನಾವು ಶ್ಲೋಕಲ ಬರ್ಕೊಂಡು ಈ ಅಧ್ಯಾಯ ಬರ್ಕೊಂಡು 55 ರಾಧಾ ಕೃಷ್ಣ ಪ್ರಣಯ ವಿಕೃತಿರ್ಹಲಾದಿನಿ ಶಕ್ತಿರಸ್ಮಾತ್ ಏಕಾತ್ಮಾನಂ ಭುವಿ ಪುರ ದೇಹ ಭೇದಂ ಗತೌತೋ
ಏಕಾತ್ಮಾನಂ ಭೂಯಿಪುರ ದೇಹ ಭೇದಂ ಗತೌತೋ ಒಂಜಾತ್ಮ ರಡ್ಡು ಶರೀರ ಅವೇ ಅಂಚ ರಾಧಾ ಬೇತತ್ ಕೃಷ್ಣ ಬೇತತ್ ಅಂಚದ ಕೃಷ್ಣನ ವಿಷಯಾಂಡ ರಾಧೆನ ಆಶ್ರಯ ಅಂಚದ ರಾಧಾ ಪ್ರೇಮ ಪನ್ಪುನವು ಕಾಮಾತ್ ಅವು ವಿಶುದ್ಧವಾಯಿನ ಪ್ರೇಮ ಪನ್ಪುನ ವ್ಯಾಖ್ಯಾನ ಸ್ವಲ್ಪ ಸ್ಪಷ್ಟವಾಗಿ ತೆರಿಪಾದರೆ ಅಂಚದ ಬೊಕ್ಕ ಕಾಮ ಬೊಕ್ಕ ಪ್ರೇಮದ ನಡುತ್ತ ಡಿಫರೆನ್ಸ್ ಪಂತೇರು ಅಂಚ ಸಾಮಾನ್ಯ ಜನಕ್ಕಳು ಲೌಕಿಕ ಆಸೆನೆ ಪ್ರೇಮ ಪಂಡದ್ ಭ್ರಮಿಸವರು ಆಂಡ ಕೃಷ್ಣದಾಸ್ ಕವಿರಾಜ್ ಭೂಸ್ವಾಮಿ ಸ್ವಲ್ಪ ಸ್ಪಷ್ಟವಾಯಿನ ವ್ಯಾಖ್ಯಾನ ಕೊರ್ಪೆರು ತುಲೆ ಕಾಮ ಎಂಚಿನ ಪ್ರೇಮ ಎಂಚಿನ ರಡ್ಡು ಸ್ಪಷ್ಟವಾದ ಪಂತ ಎಲ್ಲ ನಮ್ಮ ತೂತ ತನ್ನ ಇಂದ್ರಿಯದ ತೃಪ್ತಿಗೋಸ್ಕರ ಮನ್ಪುನೇನ ಕಾಮ ಅಂತ ಪಂತ ಅದೇ ಕೃಷ್ಣನ ಇಂದ್ರಿಯದ ತೃಪ್ತಿಗೋಸ್ಕರ ಮನ್ಪುನೇನ ಪ್ರೇಮ ಅಂತ ಪಂತ ಅಂಚದ ಶ್ರೀಮತಿ ರಾಧಾರಾಣಿಯ ಪ್ರೇಮ ಕಡು ಮಂಜಲ್ ಬಣ್ಣದ ಬಂಗಾರದಂಚೆನೆ ನಿರ್ಮಲವಾಯಿನ ರಡ್ಡು ಎಕ್ಸಾಂಪಲ್ ಕೊಡ್ತಾರೆ ಲೋಹ ಬೊಕ್ಕ ಸ್ವರ್ಣ ಬಂಗಾರ ಕಾಮ ಪನ್ಪುನ ಲೋಹ ಇತ್ತು ಪ್ರೇಮ ಪನ್ಪುನ ಬಂಗಾರ ಇತ್ತು ಆತ್ಮೇಂದ್ರಿಯ ಪ್ರೀತಿ ವಾಂಚ ತಾರೆ ಬಲೆ ಕಾಮ ಕೃಷ್ಣೇಂದ್ರಿಯ ಪ್ರೀತಿ ಇಚ್ಛಾ ಧರೆ ಪ್ರೇಮ್ನ ಈ ಶ್ಲೋಕ ನಮ್ಮ ಕಲಿತ ಅದೇ ವಿಷಯ ಚರ್ಚೆ ಅಂಜದ ನೆನಪು ಮಾಡ್ತಾರೆ ನೆಟ್ ಇಂಚಿನ ಕಲ್ ತೆಗಿಯಾದ್ರೆ ಮಸ್ತ್ ವಿಷಯ ನಮ್ಮ ಕಲ್ ಸುಮಾರು ರಹಸ್ಯವಾದ ವಿಷಯ ಅಂಚದ ಗೋಪಿಕೆಯರು ಬೊಕ್ಕ ರಾಧೆನ ಪ್ರೇಮದ ಉತ್ಕರ್ಷ ಐನ್ ಮುಟ್ಟು ವಿವರಿಸನ್ ಹೋಗ್ತಾರೆ ಮಸ್ತ್ ವಿಸ್ತಾರವಾದ ಈ ವಿಷಯನೇ ನಮ್ಮ ತೂವೊಂದು ಪುನೆ ಅಂಚದ ಗೋಪಿಕೆಯರು ಅಕಲ್ನ ಸುಖನ್ ಬಯಸನ್ ಸುಖನೇ ಬಯಸುನಂತ ಇದೆ ನಮ್ಮ ತೂತ ಅದೇ ನಮ್ಮ ತೂತ ಅಂಚದ ಅಕಲ್ಡ ರಾಧಾರಾಣಿನ ಪ್ರೇಮ ಶ್ರೇಷ್ಠವಾಯಿನ ಪಂಡ ಗೋಪಿಯರ್ನ ಎಟ್ಲ ರಾಧಾರಾಣಿ ಶ್ರೇಷ್ಠ ಮಹಾಭಾವ ಪಂಡ ಕೃಷ್ಣ ಇಡೀ ಜಗತ್ತನ ಆನಂದ ಪಡಿಸಂಡ ರಾಧಾರಾಣಿ ಕೃಷ್ಣನ ಆನಂದ ಪಡಿಸವೇರು ಅದೇ మీరు కృష్ణ ప్రేమమయీ రాధా అదే యుగల అష్టకంలో వారికి జీవ గోస్వామి యుగల అష్టకం వారి ఫుల్ ఎక్స్ప్లెయిన్ ఉంటారు ఈ విషయం అంచేద ಬೊಕ್ಕ ಹಿಡಿದು ಬೊಕ್ಕದ ನಮ್ಮ ವಿಷಯ ನೆಕ್ಸ್ಟ್ ಕಲ್ಪುನ ವಿಷಯ ಇದೇ ಮುಟ್ಟ ನಮ್ಮ ಕಲ್ಲ ಅದೇ ಮುಪ್ಪನೆ ಒಂಜಿ ಶ್ಲೋಕ ಇನ್ನಿತ ಕ್ಲಾಸ್ ನಮ್ಮ ಡಿಸ್ಕಷನ್ ಮಂದ ಅಂಚದು ಮೂಜಿ ಕೃಷ್ಣನ ಮೂಜಿ ಅತೃಪ್ತವಾಯಿನ ಇಚ್ಛೆ ಅಂಡ್ ನೆಕ್ಸ್ಟ್ ಪನೊಂದು ಪೋಪೆರ್ತುಲೆ ಶ್ರೀ ಚೈತನ್ಯರಾದ ಅವತರಿಸರೆ ಪ್ರಮುಖವಾಯಿನ ಮೂಜಿ ರಹಸ್ಯ ಕಾರಣಲೇನು ಪಂಡ ಈ ಮುಲ್ಪ ನಮಕ್ ನಮ್ಮ ತೂಪ ಐಟು ಒಂಜಿ ರಾಧಾರಾಣಿನ ಪ್ರೇಮದ ವೈಭವ ಎಂಚಿನ ಅಂತ ರಾಧಾ ಪ್ರೇಮದ ಮಹಿಮೆ ಅವು ಎಂಚಿನ ಅಂದು ತೆರೆಯುವನು ಮುಂಜಿನ ಕಾರಣ ಅಂಚದ ಈ ಅಧ್ಯಾಯದ ಪುದರೆ ಚೈತನ್ಯ ಮಹಾಪ್ರಭುನ ಅವತಾರದ ರಹಸ್ಯತಮವಾಯಿನ ಕಾರಣ ಇತ ನೆಕ್ಸ್ಟ್ ಪುನಃ ಮೈನು ವಿಷಯನೇ ಅವು ಅಂಚದ ರಾಧಾರಾಣಿನ ಪ್ರೇಮದ ವೈಭವ ಎಂಚಿನವು ಪಂಡ ರಾಧಾ ಪ್ರೇಮದ ಮಹಿಮೆ ಇಚ್ಚಿನ ಅವು ಒಂಜಿನ ಇಚ್ಛೆ ರಡ್ನೆದ ಆರ್ಡೆ ಇಪ್ಪುನ ವಾ ಮಾಧುರ್ಯನ ರಾಧಾರಾಣಿ ಆಸ್ವಾದಿಸವರು ಕೃಷ್ಣಡ ಇಪ್ಪುನ ವಾ ಮಾಧುರ್ಯ ರಾಧೆ ಆಸ್ವಾದಿಸವರು ಸ್ವಮಾಧುರ್ಯ ಆಸ್ವಾದನೆ ಅವೆನ್ ತೆರೆಯರೆಗೋಸ್ಕರ ಒಬ್ಬ ಮೂಜಿನದ ಪಂಡ ಕೃಷ್ಣನ ಪ್ರೀತಿಸವನ ಹಿಡಿದು ರಾಧೆಗೆ ತಿಕ್ಕುನ ಸುಖ ಎಂಚಿನ ರಾಧಾ ಭಾವದ ಅನುಭವ ಪಂಡ ಎಸೆನ್ಸ್ ನಮಕ್ ಮುಲ್ಪನೆ ತಿಕ್ಕದಾಂಡು ಚಾಪ್ಟರ್ ಈ ಮೂಜೆಯನ್ನು ತೆರೆಯರೆಗೋಸ್ಕರ ಅವೇ ಮೂಜಿ ರಹಸ್ಯತಮವಾಯಿನ ಕಾರಣ ಇದೇ ನಮ್ಮ ಮುಲ್ಪಕಲ್ಪ ಈ ಮೂಜಿ ಪ್ರಶ್ನೆಲೆಗೆ ಉತ್ತರ ನಾಡೆರೆ ಕೃಷ್ಣ ರಾಧೆನ ಭಾವನ ಧರಿಸದ ಶ್ರೀ ಚೈತನ್ಯ ಮಹಾಪ್ರಭು ಅವತರಿಸಾರೆ ಪಂಡ ಈ ಚೈತನ್ಯ ಮಹಾಪ್ರಭು ಭಾರಿ ರಹಸ್ಯ
ಪುರಾಣಡ್ ಮತ್ತೆ ಬರ್ಪುನಾಂಡ ಹೆಚ್ಚಿನಕ್ಲೆ ಗೊತ್ತಿಜ್ಜಿ, ಸಂಪ್ರದಾಯಡ್ ಬರ್ಪುನಕ್ಲೆಗ್ಲ ಗೊತ್ತಿಜ್ಜಿ. ಕೆಲವರಿದನ್ ಮಾನೂಲ್ನ ಇಜ್ಜಿ. ಪುನಂದು ತೆರಿಯಣ ಉಂಡತೆ ಆಣ್ ನಮ್ಮ ಜೀವನ ಸಾರ್ಥಕ. ಚೈತನ್ಯ ಮಹಾಪ್ರಭುನ ವಿಷಯ ಅರ್ಥ ಮಂತೊಂಡೇರ್ ಪಂಡಂದು ಪೂರ ಉಪನಿಷತ್ತೆ ಪಂತ. ಚೈತನ್ಯ ಉಪನಿಷತ್ತುದ ಎನ್ಮನೆ ಮಂತ್ರ ಅಥರ್ವ ವೇದಡ್ ಬರ್ಪುನ ಉಪನಿಷತ್ತು ಚೈತನ್ಯ ಉಪನಿಷತ್ತಂದ ಒಟ್ಟು 14 ಶ್ಲೋಕ ಉಂಟು. ಎನ್ಮನೆ ಮಂತ್ರ ಭಾರಿ ಸ್ಪಷ್ಟವಾದ ಚೈತನ್ಯ ಮಹಾಪ್ರಭು ತೆಗೆದು ಅಪ್ಪ ಜನನ ಮರಣ ಚಕ್ರದ ಬಿಡುಗಡೆ ಜನ್ಮ ಚೈತನ್ಯ ಚರಿತಾಮೃತ ಕಲ್ಪನೆ ಚೈತನ್ಯ ಮಹಾಪ್ರಭು ಮಸ್ತ್ ರಹಸ್ಯವನ್ನ ಮಸ್ತ್ ಕಾನ್ಫಿಡೆನ್ಷಿಯಲ್. ಬೇರೆ ಪುರಾಣ ಎಲ್ಲ ಬರ್ಪುನು, ಗರುಡ ಪುರಾಣ ಎಲ್ಲ ಬರ್ಪುನು. ಚೈತನ್ಯ ಮಹಾಪ್ರಭು ಅವತಾರ ಮಂತು ಬರ್ಪೇರು ಮುಂಜೆ 2 ಜಾಗಡೆ ಪಂತೆ ಗರುಡ ಪುರಾಣ. ಅಂಚದ ಇದೇ ನಮ್ಮ ತಿಳಿಯೋಣ. ಅಂಚದ ಈ ವಿಷಯನೇ ನಮ್ಮ ಇತ್ತ ನೆಕ್ಸ್ಟ್ ಕಲ್ಪನ. ಈ 30ನೇ ಶ್ಲೋಕದ ಬತ್ತನ್ನ 272 ಶ್ಲೋಕ ಉಂಟ ಅವೇ ಅದೇ ಮಾತಿರಲ್ಲ ಕ್ಲಾರಿಟಿ ತಿಕ್ಕಣ ಯಾನೇನು ಅವೇ ಅಂಚದ ನಮ್ಮ ಇತ್ತೆ ಯಾನು ಇಂದು ಒಂಜಿ ಶ್ಲೋಕಾಲ ಇತ್ತೆ ಪನ್ಕ ನಮ್ಮ ಟೈಮ್ ಆಂಡು ಅದೇ ಒಂಜಿ ಶ್ಲೋಕಾಲ ನಮ್ಮ ಚರ್ಚೆ ಅವೇ 30ನೇ ಶ್ಲೋಕ ನೆಕ್ ದುಂಬಲ ಮಂತಿತ್ತ ಅನ್ನ ಒಂಜಿ ಶ್ಲೋಕ ನಮ್ಮ ಪಂಕವೇ ಅನ್ನ ಮೂಂಜಿ ಸರಿ ಪನ್ಪೆ ಬೊಕ್ಕ ಮಾತೆಲ್ಲ ರಿಪೀಟ್ ಮನ್ಪುಗ ಬೊಕ್ಕ ನೆಕ್ಸ್ಟ್ ಕ್ಲಾಸ್ ನಮ್ಮ ನೆತ್ತ ಪೂರ ಡಿಸ್ಕಷನ್ ಮನ್ಪು. ಅದೇ ಇತ ವಿಷಯ ಗೊತ್ತಾಣ ಮಾತೆರೆಗ್ಲತೆ ಕ್ಲಾರಿಟಿ ಉಂಟು ದಾದ ಬೊಕ್ಕ ಎಂಜನ ಡೌಟ್ ಇತ್ತನೆ ಕೇಳೋಣ ಅವೇ. ಶ್ರೀರಾಧಾಯ ಪ್ರಣಯ ಮಹಿಮಾ ಕೀದೃಶ ವಾನಯ ಏವ ಆಸ್ವಾದ್ಯ ಏನ ಅದ್ಭುತ ಮಾಧುರಿಮಾ ಕೀದೃಶೋ ವಾಮದೀಯ ಸೌಖ್ಯಂ ಚಾಸ್ಯ ಮತ್ ಅನುಭವತಾ ಕೀದೃಶಂ ವೇತ್ತಿ ಲೋಭಾ ತದ್ ಭಾವಾಡ್ಯ ಸಮಜನಿ ಶಚಿ ಗರ್ಭ ಸಿಂಧೋ ಹರಿಂದು. ನನ್ನ 2 ಸರಿ ಪನ್ಬೇಕು ನನ್ನ ಮಾತಲ್ಲಿ ರಿಪೀಟ್ ಮಾಡುವಾಗ ಶ್ರೀರಾಧಾಯ ಪ್ರಣಯ ಮಹಿಮಾ ಕೀದೃಶೋ ವಾನ ಏವ ಸ್ವಾದ್ಯೋ ಏನಾದ್ಭುತ ಮಾಧುರ್ಯ ಕೀದೃಶೋ ವಾಮದೀಯ ಸೌಖ್ಯಂ ಚಾಸ್ಯ ಮದ್ ಅನುಭವತಾ ಕೀದೃಶಂ ವೇತ್ತಿ ಲೋಭಾತ್ ತದ್ಭಾವಾಡ್ಯ ಸಮಜನಿ ಶಚಿ ಗರ್ಭಾ ಸಿಂಧೋ ಹರಿಂದು. ನಾನವರ ಪಂತವೇ ಮಕ್ಕ ನಮ್ಮ ಮಾತೆಲ್ಲ ರಿಪೀಟ್ ಮಾಡ್ತೀವಿ ಈ ಶ್ಲೋಕನ. ಶ್ರೀರಾಧಾಯ ಪ್ರಣಯ ಮಹಿಮಾ ಕೀದೃಶೋ ವಾನ ಏವ ಸ್ವಾದ್ಯೋ ಏನಾದ್ಭುತ ಮಾಧುರಿಮಾ ಕೀದೃಶೋ ವಾಮದೀಯ ಸೌಖ್ಯಂ ಚಾಸ್ಯ ಅನುಭವತಾ ಕೀದೃಶಂ ವೇತ್ತಿ ಲೋಭಾತ್ ತದ್ಭಾವಾಡ್ಯ ಸಮಜನಿ ಶಚಿ ಗರ್ಭಾ ಸಿಂಧೋ ಹರಿಂದೋ. ಮಾತೆಲ್ಲ ಶ್ಲೋಕ ಪಲ್ಲೆ ಮಾತೆಲ್ಲ ಹರೇ ಕೃಷ್ಣ. ಶ್ರೀರಾಧಾಯ ಪ್ರಣಯ ಮಹಿಮಾ ಕೀದೃಶೋ ಮನಯವ ಅದ್ಭುತ ಮಾಧುರಿಮಾ ಕೀದೃಶೋ ವಾಮದೀಯ ಸೌಖ್ಯಂ ಚಾಸ್ಯ ಮತ್ ಕೀದೃಶಂ ವೇತ್ತಿ ವಾಡ್ಯ ಕೃಷ್ಣ. ಶ್ರೀರಾಧಾಯ ಪ್ರಣಯ ಮಹಿಮಾ ಕೀದೃಶೋ ವಾನ ಏವ
स्वाध्यो एनाद्भुतमाधुरिमा कीदृशो वा मदीया सौख्यं चास्य मत् अनुभवता कीदृशं वेत्ति लोभा तद्भावाड्य समजनी शची गर्भा सिंधो हरिंदो ಶ್ರೀ ರಾಧಾಯ ಶ್ರೀಮತಿ ರಾಧಾರಾಣಿನ ಪ್ರಣಯ ಮಹಿಮಾ ಪ್ರೇಮದ ಹಿರಿಮೆ ಕೀದೃಶ ವಾ ಬಗೆತವು ವಾ ಇಜಿಂಡ ಅನಯ ಪಣ ಮಿರ್ನೆಡ್ದು ರಾಧೆನೆಡ್ದು ಇವ ಮಾತ್ರ ಆಸ್ವಾದ್ಯ ಆನಂದಿಸವಡು ಏನ ಆ ಪ್ರೇಮದ ಅದ್ಭುತ ಮಾಧುರಿಮ ಪಣ ಆಶ್ಚರ್ಯಾರ್ಹವಾಯ್ನ ಸವಿ ಕೀದೃಶ ವಾ ಬಗೆತ ವಾ ಇಜಿಂಡ ಮದೀಯ ಎನ್ನ ಸೌಖ್ಯಂ ಸುಖ ಚ ಬೊಕ್ಕ ಆಸ್ಯ ಅಸ್ಯ ಆರ್ನ ಮತ್ ಅನುಭವತ ನವ ಮನೋಹರತೆದ ತಿಳುವಳಿಕೆಡ್ದ ಕೀದೃಶಂ ವಾ ಬಗೆತ ವಾ ಇಜಿನ ಇತಿ ಇಂಚ ಲೋಭ ಅಪೇಕ್ಷೆಡ್ದ ತತ್ ಆರ್ನ ಭಾವಾಢ್ಯ ಭಾವಪೂರ್ಣ ಆದಿಪುನ ಸಮಜನಿ ಪುಟ್ಟುಂಡು ಹುಟ್ಟಿಯರು ಶಚಿ ಗರ್ಭ ಪಂಡ ಶಚಿ ದೇವಿನ ಗರ್ಭಡ್ ಸಿಂಧು ಸಮುದ್ರಡ್ ಹರಿ ಪ್ರಭು ಕೃಷ್ಣ ಇಂದು ಚಂದ್ರನಂಚನೆ ಅಂಚದ ಮುಲ್ಪ ಈ ಶ್ಲೋಕದಾದ 11 ಪಂಡ ರಾಧಾರಾಣಿನ ಪ್ರೇಮದ ಮಹಿಮೆನ ಅರ್ಥ ಮಂತೊನ್ನ ಅಪೇಕ್ಷೆ ಕೃಷ್ಣಡ ಪುಟ್ಟುಂಡು ಐಕೋಸ್ಕರ ಚೈತನ್ಯ ಮಹಾಪ್ರಭುವಾದ ಅವತಾರ ಮಂತು ಬರ್ತದೆ ಸ್ವಯಂ ತನ್ನ ಕೃಷ್ಣನ ಅದ್ಭುತ ಗುಣಕ್ಲೇನ ರಾಧೆನ ಆರ್ನ ಪ್ರೇಮರ್ದ ಆರ್ ಮಾತ್ರ ಆಸ್ವಾದಿಸೋನ ಬಗ್ಗೆ ತೆರಿಯುನ ಆಸೆ ಆಡ ಒಳಗಂಡು ಆರ್ ರಾಧೆ ರಿಸನ ಪ್ರೇಮರ್ದ ಆರ್ನ ಗುಂಟ ಆಪುನ ಸುಖ ಪಂಡ ಅರೆಗ್ ಆಪುನ ಅರೆಗ್ ಅನುಭವ ಆಪುನ ಸುಖನ ಪಂಡ ವಾ ಬಗೆತ ಪಂಡದು ತೆರಿಯುನ ಬಯಕೆದಾದ ಉಂಡು ಕೃಷ್ಣನ ಇಚ್ಛೆ ಪಂಡ ಕೃಷ್ಣನ ಡಿಸೈರ್ ಐಕೋಸ್ಕರ ಈ ಪುರಾ ಅಪೇಕ್ಷೆನ ಆರೆಗ್ ಫುಲ್ಫಿಲ್ ಮನ್ಪಡಿತಾನೆ ಪಂಡ ಅವು ಇಂಚಿನ ಪಂಡ ರಾಧಾರಾಣಿಗೆ ಆನಂದ ತಿಕ್ಕೊಂಡು ಏನನ್ ಪ್ರೀತಿ ಮಂತದು ಪಂಡ ಅವು ಇಂಚಿನ ಆನಂದ ಪಂಡದ ಆರೆಗ್ ಒಂದು ತೆರಿಯುನ ಇಚ್ಛೆಗೆ ಕೃಷ್ಣನ ಆ ಇಚ್ಛೆ ಹಿಡ್ದು ಅರ್ಧಾದ ಮಂತೇರು ಚೈತನ್ಯ ಮಹಾಪ್ರಭು ಈ ಪುರಾ ಇಚ್ಛೆಲೇನ ಆ ಪರಮಪ್ರಭು ಹರಿ ರಾಧೆನ ಭಾವನ ಪರಿಪುಷ್ಪ ಆದ ಶಚಿ ದೇವಿನ ಗರ್ಭಡ್ ಜನ್ಮಸಾಲೆಯರ್ ಶರದಿದ ಚಂದ್ರ ಉದಯಿಸೈನ ಅಂಚೆನೆ ಅಂಚ ಅವತಾರ ಮಂತು ಬರ್ತೇರ ಪಂಪರ್ ಬಾಕಿದ ನೆಕ್ಸ್ಟ್ ಶ್ಲೋಕ ನಮ್ಮ ಎಲ್ಲದ ಕ್ಲಾಸ್ ನಮ್ಮ ಕಲ್ಪವೆ ಇಂಚದಿತ್ತೆ